ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಸೋಲ್ಮೆಲು ಮಾತೆರೆಗ್ಲ ಈ ದೇಶದ ಸ್ವಾತಂತ್ರ್ಯ ದಿನತ್ತ ಎಡ್ಡೆಪ್ಪನು ಸುರುಕಾದ ಬಯಕೊತ್ತಲೆ ಬಂದಲೆ ಇನ್ನು ನಮ್ಮ ಸ್ವತಂತ್ರ ಭಾರತ ದೇಶಡುಲ್ಲ. ಈ ದೇಶ ಬೊಲ್ದು ಚರ್ಮದ ಬ್ರಿಟಿಷರಿರ್ದು ಬುಡುಗಡೆ ಆವಡುಂದ ಅಂಡಲ ಐತ ಪಿರೋಡು ಭಾರಿ ಪೊರಂಬಾಟ ಎತ್ತರು. ಸ್ವಲ್ಪ ವರ್ಷ ಮುಟ್ಟ ಈ ದೇಶದ ಕೋಟಿ ಕೋಟಿ ಜನ ಅಕಲ್ನ ಮೇಯ್ಟು ಪರಪುನ ನೆತ್ತೆರಡು ದೇಶಭಕ್ತಿನ ದಿಂಜ ಒಂದು ಈ ಸ್ವಾತಂತ್ರ್ಯವನ್ನು ಕನವರೆ ಬೋಡಾದ ಪೊನೆತ್ತೇರು. ಎತ್ತೋ ಜನ ಅಕಲ್ನ ಪ್ರಾಣುನೇ ಈ ದೇಶೋಗಾತ್ರ ಅರ್ಪಣೆ ಮಲ್ದೇರು. ಅಂಚಿತ್ತಿನ ಮಾತ ದೇಶಭಕ್ತರನ್ನು ಒರುವಲಗು ನೆನವರಿಕೆ ಮಲ್ತೊಂದು ಅಕಲೆಗೆ ಸೊಲ್ಮೆನ ಪನೊಂದು ಕುಡರಣಿ ಕಲೆಯನ್ನು ಮಾತೆರೆಲ್ಲ ಈ ವಿಶೇಷವಾಯಿನ ಲೇಸಿಗೆ ಎದುಕೊಂದಲೆ ಬಂದಲೆ ಅಂಚಂದು ಇನಿ ಸ್ವಾತಂತ್ರ್ಯ ತೆಗೆದನು ನಮ್ಮ ಮನ್ಪಂದೆ ಕುಲು ಲೆಕ್ಕ ಇಜ್ಜಿ ಇನಿಕ್ಲ ಏತೋ ದೇಶದ ಕುಲು ನಮ್ಮ ಮಿತ್ತು ಲಡೈ ಮಲ್ಪರೆ ಅತ್ತಂದಾಂಡ ನಂಗೆ ತೊಂದರೆ ಕೊರ್ರೆ ಕಾತೊಂದೆ ಉಳ್ಳೇರು ನಿಕಲೆಗೆ ಮಾತೆರೆಗಳು ಗೊತ್ತಿತ್ತಿಲಕನೆ ಕೈತಲ್ದ ಪಾಕಿಸ್ತಾನ ಒಪ್ಪರೆಯೋ ಅತ್ತಂದಾಂಡ ಚೀನಾ ಒಪ್ಪರೆಯೋ ಬಾಂಗ್ಲಾದೇಶ ಒಪ್ಪರೆಯೋ ಇಂಚಿತ್ತಿನ ಬೇತೆ ಬೇತೆ ದೇಶಲು ಏಪ ನಮ್ಮ ತಿಕ್ಕುವ ಬಂದು ಕಾತೊಂದು ಬೇಪಾಡೊಂದು ಕುಲೊಂದುಲ್ಲೇರು ಅಂಚಿನಲ್ಪ ಇನಿಕ್ಲ ಈ ದೇಶದ ಸ್ವಾತಂತ್ರ್ಯವನ್ನು ಒರಿಪೋಡುಂದಾಂಡ ಇನಿಕ್ಲ ಕೋಟಿ ಕೋಟಿ ಜನ ದೇಶಭಕ್ತರು ಕಾತೊಂದುಲ್ಲೇರು ಅವು ಬೇತೆ ಇರ್ಲತ್ತು ಯಾನ್ ಏಪಲ ವಿಶೇಷವಾದ ಗೌರವ ಕೊರ್ಪಿನಂಚಿತ್ತಿನ ಈ ದೇಶದ ಸೈನಿಕರು ಬಂದುಲೆ ಇನಿ ಅಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ದೇಶಭಕ್ತಿನ ದಿಂಜ ಒಂದಿನ ಈ ದೇಶದ ರಕ್ಷಣೆಯನ್ನು ಮಲ್ತೊಂದು ಉಪ್ಪುನಂಚಿತ್ತಿನ ಒರಿ ಸೈನಿಕೆ ಇನಿತ್ತ ಈ ವಿಶೇಷವಾಯಿನ ಲೇಸಿಡು ನಮ್ಮೊಟ್ಟುಗುಲೇರು ವಾರದ ಅತಿಥಿ ಪಂಪಿನ ಲೇಸಿಡು ಬೇತೆ ಬೇತೆ ಸಾಧಕರ್ನ ಕಲೆಯನ್ನು ಅತ್ತಂದಂಡ ಬೇತೆ ಬೇತೆ ಕಲಟ್ಟು ಪೊರಂಬುದಿನ ಕಲೆಯನ್ನು ನಿಕಲ ದುಂಬದಿ ಕಡು ಪೊಲಬ್ ಮಲ್ದ ಅಂಡ್ ಇನ್ನೊಂದು ವಿಶೇಷವಾಯಿನ ಜನ ನಮ್ಮೊಟ್ಟುಗುಲೇರು ಆರು ಬೇತೆ ಇರ್ಲತ್ತಿ ಈ ದೇಶದ ನಿಜವಾಯಿನ ಹೀರೋ ಒಂದು ನಮ್ಮ ಏಪಲ ಪನ್ಪುಣ ಒಂದಾಂಡ ಅದರ ಸೈನಿಕರು ಅಂಚಿತ್ತಿನ ಬರೀ ಸೈನಿಕೆ ನಮ್ಮ ಸುಳ್ಯದ ಬೆಳ್ಳಾರದ ರತ್ನಾಕರ ರೈಕುಲು ನಮ್ಮೊಟ್ಟುಗುಲೇರು ಈ ಪೊರ್ತುಡು ದೂರದ ಜಮ್ಮು ಕಾಶ್ಮೀರೋಡು ಭಾರತೀಯ ಸೇನೆಡೆ ಕೆಲಸ ಮಲ್ತೊಂದುತ್ತದು ದೇಶದ ರಕ್ಷಣೆ ಮಲ್ತೊಂದು ಉಪ್ಪುನ ರತ್ನಾಕರ ರೈಕಲೆ ನಿಕಲ ಮಾತೆರ ಪರವಾದ ಅಂಚೆ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಇನಿತ್ತ ಈ ವಿಶೇಷವಾಯಿನ ಲೇಸಿಗೆದುಕೊಂದೊಂದಲ್ಲ ನಮಸ್ಕಾರ ರೈಕ್ಲೆ ಸುರುಕಾದ ಮಲ್ಲೆ ಈ ದೇಶದ ರಕ್ಷಣೆ ಮಲ್ಪೋಡು ಅತ್ತಂದಾಂಡ ಈ ದೇಶದ ಸೈನ್ಯಗೂ ಸೇರೋಡೊಂದು ಏಪ ಇರೇ ಮನಸ್ಸಾಂಡು ಎಲ್ಲಿ ಪುನಃ ಇತ್ತಂದ್ರೆ ಅತನ ಶಾಲೆ ಕಲ್ಪನ ಬತ್ತನ ಅತ ಬೇತೆ ಬೇತೆ ಜನಕಲ್ನ ಸೈನಿಕರನ್ನ ಕಲ್ನ ಆ ಕಥೆನಿಕೆಯನ್ನ ಬತ್ತನ ಎಂಚ ಇಂಗೆ ಸಾಧಾರಣ ಒಂಜಿ ಹೈಸ್ಕೂಲ್ ಬೋತನಾಗ ಇಂಕ ಭಾರಿ ಇಂಟ್ರೆಸ್ಟ್ ಬತ್ತೆ ನೆಟ್ ನಾವು ದಾದ ಮಲ್ಪುಂಡ ಒಂಜಿ ದೇಶಕ್ಕೆ ಬಡ ದಾದನ ಮಲ್ಪೋಡು ಬುಕ ಇಟ್ಟು ದಾದ ಜಾಬ್ ಮಲ್ಪುಂಡ ನಾವು ಆರ್ಮಿಟ ಇಡ್ಡೆ ಐಕೊಂಜಿ ಪುದಾರ್ ಉಂಡು ಬುಕ ದೇಶೋಗ್ಲನ್ನ ಮಾಡ್ತಾ ದಾದನಲ್ಲಿ ಹೆಲ್ಪ್ ಆಪುಂಡು ಹೈಸ್ಕೂಲ್ ಬೋನಾಗ ಇಂಕ ಭಾರಿ ಇಂದು ಅಂಡು ಅಂಚನೇನು ಬುಕ ಕಾಲೇಜ್ ಮುಡಿಬಿದ್ರೆ ಸ್ವಾಮಿ ವಿವೇಕಾನಂದ ಕಾಲೇಜ್ ಮುಡಿಬಿದ್ರೆ ಎಡಪದವು ಮೂಳು ಕಲ್ ತೊಂದಿಪ್ಪನಾಗ ಇಂಕ ಮಸ್ತ್ ಬಾಕಿ ತಂಗ್ಲ ಸಪೋರ್ಟ್ ತಿಕೊಂಡು ಕಾವು ಪ್ರೇಮನಶ್ ಶೆಟ್ಟಿ ಆರು ಮಸ್ತ್ ಹೆಲ್ಪ್ ಮಂತೇರು ಆರೇಡ್ತತೆ ಏನು ಆರ್ಮಿ ಪ್ಯಾರ ಕಾರಣ ಅಂಚತೆ ಇಂಕ ಭಾರಿ ಹೆಲ್ಪ್ ಆಂಡು ಅಂಚೇನು ಆರ್ಮಿಗೆ ಸೇರ್ಯಾರ ಭಾರಿ ಮಸ್ತ್ ಇರಿಗೆಂಚಲ ಮನಸ್ಸಿತ್ತು ಈ ದೇಶನ ಕಾಪಾಡು ರಕ್ಷಣೆ ಮಲ್ಪಡ ಅಂಡ್ ಇಲ್ಲದ ಕುಲು ಬೂಡೋಡು ಏತೋ ಇಲ್ಲದ ಕುಲು ಈ ಮಿಲಿಟರಿ ಬರ್ಚಿ ಬೇತೆ ಓಣಲ್ಲಿ ಕೆಲಸ ಅಲ್ಕೊಂಡು ಬರ್ತಾರೆ ಈರ್ನ ಇಲ್ಲಡೆ ಎಂಚಿರ್ತಾರೆ ಎನ್ನೆಲ್ಲ ಫಸ್ಟ್ಗೆ ಏನು ಸೇರ್ನ ಬಿಟ್ಟ ಬಂತನೆ ಜಿಲ್ಲಾಲು ಏನು ಮಿಲಿಟರಿ ಆಯ್ಕೆ ಆತೇನು ಆಯ್ಕೆ ಆಗ್ಬೇಕ ಪುಕ್ಕ ಪಣ ಅಂಚಿನಂಜಿ ಇಂದು ಬತ್ತನೆ ಸಂದರ್ಭ ಬತ್ತನೆ ಆ ಸಂದರ್ಭನ ಪೊತ್ತು ಅಮ್ಮಡ ಪಪ್ಪಡ ಕುಲ್ಲದು ಪಂಡೆ ಇಂಚೆಂಚೇನು ಆರ್ಮಿಗೆ ಜಾಯಿನ್ ಆತ ಏನು ಪೋಪೇನು ಆತ ನಮ್ಮ ಪಪ್ಪಳ ಅಮ್ಮಲ ಬಂಡೇರು ಮಿಲಿಟರಿ ಅನ್ನ ಸೈಪುಣ ಮಗ ಏಕ್ ಬಿಡ್ಚಿಂದು ಮಿಲಿಟರಿ ಬಂಡ ಸೈಯರನೇ ಅಯ್ಯ ಬೊಪ್ಪ ಮಾಡ ಬಂಡೆ ಸೈಪುಣ ಇನ್ನೆತ್ತೆಲ್ಲ ಸೈಪುಣ ಆತ ಅಲ್ಲ ಸೈಕ ಇದೇ ಮೂಲ ಸೈಪುಣೆ ಏನು ಪೋಪಣ ಪೋಪಣ ಅಂದೇ ಹಠ ಕುಟ್ಟಿ ಅಣ್ಣ ಸುಮಾರು ನಾನು ತಿರ್ಗಿ ಯಾರ ಟ್ರೈ ಮಾಡ್ತಾರೆ ಅಣ್ಣ ಏನು ಒಪ್ಪಿಣಿಜ್ಜಿ ಏನು ಪೋಂಡ ಮಿಲಿಟ್ರಿಗೆ ಪಂಡತ ಏನು ಹಠ ಕುಟ್ಟದು ಎಂಪಿದ್ದಾಡಿ ಅಣ್ಣ ಕುಡಂಜಿ ಮಿಲಿಟರಿಗೆ ಪೋಡೊಂದು ಮನಸ್ಸಿತ್ತಲ್ಲ ಅಲ್ಪ ಆಯ್ಕೆ ಆಪಿನ ಸುಲಭಜಿ ಬಾರಿ ಬಂಗ ಮಸ್ತ್ ಬಂಗ ಬಿಡುತ್ತೆ ಅಂಡ ಕಾಂಡ ಕಾಂಡ ಲಕ್ಕದ ಮೂಡು ಇದ್ರೆ ಇಡ್ತೆ ಸೀದಾ ಫಸ್ಟ್ ಬಸ್ ಡೇರೆಗಳ ಪಣ ಅಂತೆ ಖಾಲಿ ಪ್ರೇಮಣ ಸೆಟ್ರಿಗೆ ಮಾತ್ರ ಬಂದನೆ ಏನೆಲ್ಲ ನೆಕ್ ಪೋಂತಿಲ್ಲ ಮಿಲಿಟರಿ ಸೆಲೆಕ್ಷನ್ 500 ರೂಪಾಯಿ ಕೊರಿಯರಿ ಪೋಲಾನ್ ಅಪ್ಪ ಮಸ್ತ್ ಎಂಗ್ಲ ಬಂಗ ಇತ್ತು ಇಲ್ಲಲ್ಲ ಪೋತು ಸೀದಾ ಒಂದು ಮೂಲೆ ಕುಡ್ಲ ಡೈನ ಅಂಟ್ರಿ ಬುಕ ನ್ಯಾಷನಲ್ ಕಬಡ್ಡಿ ಪ್ಲೇಯರ್ಲ ಐಡ್ತ ತಿಂಗ್ ಮಸ್ತ್ ಹೆಲ್ಪ್ ಆಂಡು ಆಯ್ಕೆ ಯಾರ ಮಸ್ತ್ ಕಷ್ಟ ಇತ್ತು ನಾನು ಕಷ್ಟ ನೊಂದು ಮಾಲ್ತಂತ ಬಾರಿ ನೆಟ್ಟು ಆಯ್ಕೆ ಸುರುಕು ಒಡೆಬೋದು ಕೆಲಸ ಸೇರಿಯಾರಲ್ಪ
ಏನು ಮೂಲ ಕುಡ್ಲಡ್ ಜಾಯಿನ್ ಏನು ಹಿಡಿದು ನಾನು ಸಿಕಂದ್ರಾಬಾದ್ ಪಡೀರು ಸಿಕಂದ್ರಾಬಾದ್ ಎಂಕ್ಲೆ ಟ್ರೈನಿಂಗ್ 2 ವರ್ಷ ಟೆಕ್ನಿಕಲ್ EME ಬಂಡತೆ ಐಟೆ 2 ವರ್ಷ ಟ್ರೈನಿಂಗ್ ಆತು ಹಿಡಿದು ಏನು ಐಟೆ ಕಬಡ್ಡಿ ಇಟ್ಟಿತ್ತು 1 ವರ್ಷ ಹಿಡಿದು ಏನು ಅಸ್ಸಾಂ ಪಯ ಅಸ್ಸಾಂ ಹೊರತು ಅರುಣಾಚಲ್ ಪ್ರದೇಶ ಚೈನಾ ಬಾರ್ಡರ್ ಇಡುತ್ತೆ ಚೈನಾ ಬಾರ್ಡರ್ 2 ವರ್ಷ ಇತ್ತೆ ಅಲ್ತೆ ಡೆಲ್ಲಿ ಇಡುತ್ತೆ 2-3 ವರ್ಷ ಇತ್ತೆ ಜಮ್ಮು ಕಾಶ್ಮೀರ ಪೂಂಚ್ ಡ್ಯೂಟಿ ಅಂತಂದು ಜಮ್ಮು ಕಾಶ್ಮೀರ ಬಂದಾಗನೇ ಹೊರಗು ಮಾತೆರೆಗಳ ಮನಸ್ಸಿಡು ಬಾರಿಪಿನ ಒಂಜಿ ಚಿತ್ರ ಒಂಜಿ ಪೊರ್ಲಗಂಟದ ಊರು ಅಲ್ತ ಹವಾಮಾನ ಐತ ಒಟ್ಟುಗಿತ್ತೆ ಹಾಳು ಚಿತ್ರಲ ಉಂಡು ಅಲ್ಪ ಉಗ್ರನ ಒಂಜಿ ಮಲ್ಲ ಜಾಗಂದು ಉಂಡಲ್ಲ ತಪ್ಪ ಒಂದು ಉಗ್ರ ಹಿಡಿದು ಏಪ ದಾದಾ ಪುಂಡು ಪನ್ಪಿನ ಒಂಜಿ ಪೋಡಿಗೆಲ್ಲ ಉಂಡು ಇಂದೆತ ಬಗೆಟ್ಟಿರು ಎಂಕುಲು ಇಂಚ ಕಾಲಿ ಕೇಂದಿನ ಮಾತ್ರ ಇರಲ್ಪ ಇತ್ತಿನಾರು ತೂತಿನಾರು ಜಮ್ಮು ಕಾಶ್ಮೀರ ಬಂದ ಒಟ್ಟು ಮುಕ್ಲೆ ಪ್ರವಾಸಿಗರಿಗೆ ಮಾತ್ರ ಎಡ್ಡೆವರು ಮಾತ್ರ ಎಂಕ್ಲೆಗೆ ಬಾರಿ ಕಷ್ಟ ಅದವ್ರಿ ಅಲ್ಲಿ ಏಪ ಏನು ಆಪಣದ ಪನ್ಯಾರ್ನ ಜನ ಎಂಕ್ಲ ಕಣ್ಣೆದ್ರೆ ಸೈತೊಂದು ಪೇರು ಎಂಕ್ಲ ಒಟ್ಟಿಗೆ ಎತ್ತಿನಾಗಲ್ಲ ಸೈತ್ ಇಂದು ಅವಂತ ಪೇರು ಮಸ್ತ್ ಕಷ್ಟ ಭಯಂಕರ ಕಷ್ಟ ಉಂಟು ಜಮ್ಮು ಕಾಶ್ಮೀರ ಡ್ಯೂಟಿ ಅಂತ ವಾ ರೀತಿದ ಪರಿಸ್ಥಿತಿಲು ಉಂಡು ಅಲ್ಪ ಪರಿಸ್ಥಿತಿ ಅಲ್ಲಿ ಉಗ್ರ ಹೆಚ್ಚಾದ ಸೈನಿಕರೇನೆ ಅಲ್ಪ ಗುರಿ ಮಲ್ತೊಂದು ಅಕಲೇನೆ ಪುಡತು ಬಾಡ್ನಂಚಿತ್ತಿನ ಈ ಪ್ರಯತ್ನ ದೇವಂಡ ಪಾಕಿಸ್ತಾನ ಅದಕ್ಕೆ ಒಟ್ಟಾರೆ ಅವು ಕಾಶ್ಮೀರ ಬೋರ್ಡು ಅದಕ್ಕೆ ಇಶ್ಯೂ ಮಾಡ್ಬಿಡಕ್ಲಿ ಒಟ್ಟಾರೆ ಈ ಎಂಕಲ ಆರ್ಮಿದಾಗ್ಲೇನೆ ಪತ್ತನ ದಾದಾಪಣ ಬಂಡ ಆಗ್ಲೇ ಪೇಪರ್ ಬರ್ಪುಂಡು ನ್ಯೂಸ್ ಇಡು ಜಾಸ್ತಿ ಬರ್ಪುಂಡು ಅಲ್ತ ಸಿವಿಲಿಯನ್ ಪಬ್ಲಿಕ್ ಕೇರ್ನ ನಿಗ್ಲೇನ ನ್ಯೂಸ್ ಇಡು ಪೂರ ಬರ್ಪು ಜೊತೆ ಅಂಚ ಎಂಕ್ಲೇನ ಮಿತ್ತ ಅಟ್ಯಾಕ್ ಮಲ್ತನ ಮಸ್ತ್ ಇಶ್ಯೂ ಆಪುಂಡು ಐಕಿ ಬಡತ ಆಗ್ಲೇ ಜಾಸ್ತಿ ಎಂಕ್ಲೆ ಮಿತ್ತ ಅಟ್ಯಾಕ್ ಮಲ್ಪೆರ್ತು ಒಂದು ಅಲ್ಪ ಕೊಡಂಜಿ ವಿಚಾರ ಎಂಪ ನೋಡತ್ತನ ಬಹುಶಃ ತೆರಿದಿಲ್ಲ ಕೊಡು ಕೇಂದಿಲ್ಲ ಕೊಡು ಉಗ್ರರ್ ನಕುಲು ಅಕುಲಲ್ಲ ಪಟ್ಟಿ ಬಾಡೋನ್ ಬರ್ಪುಜಿ ಅಂಕುಲು ಉಗ್ರರ್ ಅದನ್ನ ನಾವು ತುತ್ತೈತಳು ಏಟೆಲ್ಲ ಗೊತ್ತೇ ಆಪುಜಿ ಸಾಮಾನ್ಯ ಮನುಷ್ಯರ ಲೆಕ್ಕ ಅಕುಲು ಉಪ್ಪೇರು ನಿಕಲೆಗ ಅಪ್ಪಗ ಒಂಜಿ ಲೆಕ್ಕಡು ಬಾರಿ ಬಂಗ ಅಕುಲು ಉಗ್ರನ ಅತನ ಜಮ್ಮು ಕಾಶ್ಮೀರದ ಸಾಮಾನ್ಯ ಪ್ರಜನ ಅಂದು ಗೊತ್ತಾಪುಜಿ ಎಂಚ ಒಂದು ಮಲ್ಪರ ಅವು ಕೆಲವು ಜನ ಈ ಅಟ್ಯಾಕ್ ಮಾಡ್ಪೇರು ಬರ್ಪನಾಗಲು ಕೆಲವು ಮಿಲಿಟರಿ ಡ್ರೆಸ್ ಬರ್ಪೇರು ಈ ಜನ ಪೊಲೀಸ್ ಡ್ರೆಸ್ ಇಟ್ಟು ಬರ್ಪೇರು ಈ ಜನ ಪಗೆಲ್ಲ ಆಗಲಿ ಸಿವಿಲ್ ಡ್ರೆಸ್ ಇಟ್ಟು ಕೆಲವು ನಾನಾ ರೀತಿ ಬರ್ಪೇರು ಐಕ್ ತಕ್ಕ ಟ್ರೈನಿಂಗ್ ಕೊಡ್ತಿಪ್ಪೇರು ಆ ರೀತಿ ಅಕ್ಲೇನ ಪತ್ತು ನಂದು ರಾತ್ರಿ ಬತ್ತನ ಎಂಕ್ಲಲ್ಲಿ ಕೆಲವು ಬೇತೆ ಬೇತೆ ವ್ಯವಸ್ಥೆಯಲ್ಲಿ ಉಂಡು ಮಾತ್ರ ಪಬ್ಲಿಕ್ ಆತ ಪನ್ಯರ ಆಪುಜಿ ಅಂಚದು ಅವು ಬೇತೆ ಬೇತೆ ವ್ಯವಸ್ಥೆ ಎಂಕ್ಲೆ ಗೊತ್ತಾಪುಂಡು ಏರು ದಾನದ ಅಂಜನ ಕುಡುಂಜಿ ಒಂಜಿ ಪಾತ್ರ ಉಂಡು ಈ ಒಲ್ಪ ರಾಜಕೀಯ ಎತ್ತನಂದಲ್ಲ ಒಲ್ಪ ಭ್ರಷ್ಟಾಚಾರ ಎತ್ತನಂದಲ್ಲ ಈ ದೇಶದ ಸೈನ್ಯೋಡು ಭ್ರಷ್ಟಾಚಾರ ಇಜ್ಜಿಂದು ಅಂಡ ಸೈನಿಕರನ್ನ ಕಲಿಗೆ ಅಕಲ್ನ ಕೈನ್ ಕಟ್ಟುಪಾಡು ನಂಚಿತಿನ ಕೆಲಸ ರಾಜಕೀಯ ವ್ಯವಸ್ಥೆ ಒಂದು ಉಗ್ರನ ಕುಲೆ ಎದುರುಡುಲ್ಲ ಎರಡಲ್ಲ ಆಕರೆ ಅದು ಸುಲಭ ಅಜ್ಜಿ ಬಹುಶಃ ಇತ್ತೆ ಒಂಚೂರು ಐಕ್ ಕಡಿವಾಣ ಬೂರ್ದು ನಾನು ಅಂದಂದು ಇತ್ತೆ ಒಂತೆ ಒಂಜಿ 2-3 ತಿಂಗಳು ಇಡ್ತಕ್ಕೆ ಒಂತೆ ಆರಾಮ ಒಂದುಂಡು ಅಂಡ ಕರಿಸರ್ತಿ ಭಾರಿ ಬಂಗ ಇತ್ತಂಡು ಇತ್ತಲ್ತ ಒಂಜಿ ಸರ್ಕಾರ ಪೂರ ಅಂಚಿನ ಚಾತ್ ಎಂಕ ಇಂದು ಒಂಜಿ ಇಂದು ಇತ್ತನು ಉಲ್ಲಂಘನೆಯಲ್ಲಿ ಅವು ಪೋಂಡತೆ ಅವು ಪೋಯಿ ಬುಕ್ ಎಂಕ್ಲೆಗೆ ಒಂತೆ ಈಜಿ ಬಣ್ಣಲ್ಲಿ ನಿಕಲ್ ಅಲ್ಪ ಸಮಸ್ಯೆ ದಾದಾದಿತ್ತೇನೆ ಒಂಜಿ ವೇಳೆ ಎರಡನೇ ಉಗ್ರನ ಕಲಿ ಕೆರಿಯರ್ ಅಂದಾಂಡ ಅಲ್ಪ ಪೊಲೀಸರು ನಿಕಲೇನೆ ಅಂತಾರೆ ಅಂಚದಲ್ಲತ್ತೇನೆ ಈಜಿ ಅಂಚದಲ್ಲ ಇಜ್ಜಾಂಡು ಅಂಡ ಸಿವಿಲಿಯನ್ ಎಂಕ್ಲೆ ಕಲ್ದಕ್ಕನಾಗ ಅಲ್ತ ಪಬ್ಲಿಕ್ ಎಂಕ್ಲೆ ಕಲ್ದಕ್ಕನಾಗ ಎಂಕ್ಲೆ ಅಕ್ಲೆ ಮಿತ್ತು ರಿಯಾಕ್ಷನ್ ಮನ್ಪುಣಂಚಿನ ಎಂಕ್ಲೆ ಪರ್ಮಿಷನ್ ಇಜ್ಜಾಂಡು ಓಲ್ಪುರ್ದು ಬರೋಡಿತ್ತಾನೆ ಅವು ನಮ್ಮ ಗೌರ್ಮೆಂಟ್ ಪ್ರಾಬ್ಲಮ್ ಅವು ಗೌರ್ಮೆಂಟ್ ಒಂಜಿ ಇಂದು ಪನ್ಪೇರು ಉಲ್ಲಂಘನೆನ ಏನು ಒಂಜಿ ಪನ್ಪೇರಿದ್ದೆ ಐತೆ ನಮ್ಮ ಎಂಕ್ಲೆ ಇಂದು ತಿಗೋಯ್ಜಾಂಡು ಪರ್ಮಿಷನ್ ತಿಗೋಯ್ಜಾಂಡು ಎಂಕ್ಲೆ ಅಟ್ಯಾಕ್ ಮಾಡ್ಪೇರ ಎಂಕ್ಲೆ ಡೈರೆಕ್ಟ್ ಆರ್ಡರ್ ಕೊರಿಯಂಡ ಎಂಕ್ಲೆ ಆರಾಮ ಇಪ್ಪೇರಾಪುಂಡು ಅಲ್ತ ಪೂರ ವ್ಯವಸ್ಥೆ ಪೂರ ಸರಿ ಆತಿಪ್ಪು ಬಹುಶಃ ಜಮ್ಮು ಕಾಶ್ಮೀರ ರಾಜ್ಯಪಾಲರನ್ನ ಆಡಳಿತ ಒಂದು ಪೂರ ಸಮಸ್ಯೆ ನಿಕಲೆ ಪರಿಹಾರ ಆತನ ಅಂದು ಪರಿಹಾರ ಆತನ ಇಂಚ ಒಂಜಿ ಒಂದಾಂಡು ಉಗ್ರರ್ನ ಅಕಲ್ ಒಂಜಿ ಲಿಸ್ಟ್ ತಯಾರು ಮಲ್ತದು ಅಕಲ್ ಮಿತ್ತ ಅಕಲಿನ ಪತ್ತು ನಂಚಿತ್ತಿನ ಅಕಲಿನ ಜೀವಪ್ಪ ದಿಂಡು ಬಾಡ್ನಂಚಿತ್ತಿನ ಪ್ರಯತ್ನ ನೆತ್ತ ಬಗೆಟ್ ಒಂಚೂರು ಈರನ್ ತೂ ಇತ್ತಿನಾರಲ್ಪ ಐತ ಬಗ್ಗೆ ಅವನು నుంచి ಸರ್ಜಿಕಲ್ ಸ್ಟ್ರೈಕ್ ಆಂಡು ಅವಳ ಬಾರಿ ಎಂಕ್ಲೆ ಇತ್ತನ ಏರಿಯಾ ಆಯ್ನ ಅವಳ ಬಾರಿ ಎಡ್ಡೆ ಅದು ನಾನು ಎಂಕ್ಲೆ ಗೊತ್ತಿ ಎಂಕ್ಲೆ ಒಂತ ದಿನ ದುಃಖ ಗೊತ್ತಾಯ್ನ ಅವು ಬರ್ಪುನಿ ಬೇತಾಗ್ಲಿ ಬರ್ತದು ಅವು ಮಲ್ಪುನಿ ಅವು ಕೆಲವು ಜನ ಬಂಡರು ಸುಳ್ಳು ಪಣ್ಣಗ ಬಾರಿ ಬೇಜಾರಾಪುಂಡು ಕೋಪಲ ಬರ್ತದೆ ಇಂಪುಂಡು ಅಂಡ್ ಅವು ಎಂಕ್ಲೆ ಏರಿಯಾ ಆಯ್ನ ಎಂಕ್ಲೆ ಸರಿಯಾದ ಗೊತ್ತು ಅವ್ರು ಸರ್ಜಿಕಲ್ ಸ್ಟ್ರೈಕ್ ಬಗ್ಗೆ ಎಂಕ್ಲ ಅವು ಏರಿಯಾಗೆ ಪೋಂದಿಪ್ಪು ಆ ಬಾರ್ಡರ್ ಲಾಸ್ಟ್ ಮುಟ್ಟ పోతూ ಅಲ್ಲಿ ಎಂಕ್ಲೆ ಪಾಕಿಸ್ತಾನ ತೋಜುಂಡು ಆ ಏರಿಯಾಗ್ಲ ಪೂರ ಎಂಕ್ಲ ಪೋಂದಿಪ್ಪು 2-3 ಸರಿ ತಿಗದಲ ಬೂರ್ತಲ್ಲ ದಂಡ ಅಲ್ಲಿ ಫೈರಿಂಗ್ ಆವಂದಿಪ್ಪುನಾಗ ಎಂಕ್ಲ ಅಲ್ಲೇ ಬಾಕಿ ಆತಿತ್ತು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.
ಒಂಜಿ ಕಡಿಟಿ ಜೀವನೇ ಒತ್ತೆದಿದ್ದು ಪಣಕ್ಕದಿದ್ದು ಈ ದೇಶಕ್ಕೆ ಬೋಡಾದ ನಿಕಲು ಪ್ರಯತ್ನ ಮಲ್ತೊಂದುಲ್ಲಾರು ಕೊನೆ ಒಂದುಲ್ಲಾರು ಅಂಡ್ ಕುಡೊಂಜಿ ಕಡಿಟಿ ರಾಜಕೀಯ ಲಾಭನದಿ ಒಂದು ಆತನ ಕುಡೊಂಜಿ ಉದ್ದೇಶನದಿ ಒಂದು ಸೈನಿಕರನ್ನ ಮಿತ್ತೇ ಆಪಾದನೆ ಪಡ್ನಂಚಿತಿನ ಅದನ್ನ ಸರ್ಜಿಕಲ್ ಸ್ಟ್ರೈಕ್ ಆತಜಿ ಇಂಚಿತ್ತಿನ ಪರವನ್ನ ನಿಕಲು ಎಂಚಾವನು ಮಸ್ತ್ ಬೇಜಾರಾಪುಂಡು ಅಣ್ಣ ದಾದ ನಮ್ಮ ಡ್ಯೂಟಿನ ಮಂತೊಂದುಲ್ಲು ನಮ್ಮ ಡ್ಯೂಟಿನ ಮಂತ ಏರ್ ಎಂಚ ಬಂಡಲ್ಲ ನಮ್ಮ ಕರೆಕ್ಟ್ ಇತ್ತನ ದಾಲಾಪ ಜೊತೆ ಅಂಚ ಸರ್ಜಿಕಲ್ ಸ್ಟ್ರೈಕ್ ಪೂರ ಕೇನಾಗ ಬಾರಿ ನಿಜವಾದ ಇಡೀ ದೇಶಗ ಒಂಜಿ ಹೆಮ್ಮೆದ ವಿಷಯ ಪೆರ್ಮೆದ ವಿಚಾರ ನಮ್ಮ ಮಕ್ಕಳು ಅವೇನು ಒತ್ತೊಂಡ್ರೆ ತಯಾರಿ ಪಂಡ ಅವು ರಾಜಕೀಯ ಪನಿತ ಬಂದು ಐಕೆ ಎಂಕ್ಲ ದಾಲ ಪಂಪಣೆ ಗಣೇಜ್ ಅಣ್ಣ ಎಂಕಲ ಡ್ಯೂಟಿನ ಮಂತೊಂದು ಪೂರ ಇಂಡಿಯಾದ ನಮ್ಮ ಭಾರತೀಯ ಸೈನಿಕರು ಪೂರ ಎಡ್ಡ ಬೇಲೆನೇ ಮಂತೊಂದುಲ್ಲೇರು ಒಂಜಿ ಪಾತಿರಲ್ಲ ಉಂಡು ಪಿದೈದ ಶತ್ರು ನಕಲೆ ಹಿಡ್ದು ನಮ್ಮ ಉಲಯದ ಶತ್ರು ನಕಲೆ ಬಲ ಬಾರಿ ಬಂಗಗೆ ಅವು ಡೇಂಜರಸ್ ಅಂತ ಬಂದ್ಪೇರು ಈತ ವಿಚಾರ ಮಾತಿರಲ್ಲ ಗೊತ್ತಿತ್ತಿನೇ ನಮ್ಮ ಪಾಕಿಸ್ತಾನನ ಚೀನೋ ನಾಂಡಲ ಎದುರಿಸಲ್ಲ ನಮ್ಮ ಉಲಾಯ್ಡ್ ಉಪ್ಪನ ಉಗ್ರೇರ್ನ ಆತನ ಕುಡೊಂಜಿ ರೂಪುಡುತ್ತಿನ ದೇಶದ್ರೋಹಿಲು ಮಕ್ಕಳಿರೋದು ನಿಕಲಿಗೆ ಆ ರೀತಿ ತೊಂದರೆ ಅವನು ಎಂಕ್ಲೆಂಡ್ ಖಾಲಿ ರಾಜಕೀಯ ಎಂಕ್ಲೆ ಸಪೋರ್ಟ್ ಇತ್ತು ಎಂಕ್ಲೆ ಬುಕ್ಕಲ್ಲ ನಮ್ಮ ಇಂಡಿಯಾ ಫುಲ್ ಸ್ಟ್ರಾಂಗ್ ಆರ ಸಾಧ್ಯ ಉಂಟು ಕೆಲವು ರಾಜಕೀಯ ನೋಕೆ ಸಪೋರ್ಟ್ ಕೊಡ್ಜಿ ಇಜನ್ ಎಂಕ್ಲೆ ಬಾರಿ ಬಂಗಾಪುಂಡು ಓಲ ರಾಜಕೀಯ ಫುಲ್ ಎಂಕ್ಲೆ ಸಪೋರ್ಟ್ ಕೊರ್ನ ಎಂಕ್ಲೆ ದಾಳ ಪೋಡಿಗೆ ನೆಪ್ಪುಜಿ ಎಂಕ್ಲೆ ಅಲ್ಲಿ ಎಂಚ ಪಡನೆಲ್ಲ ಎಂಕ್ಲೆ ಡ್ಯೂಟಿ ಮನ್ಪೇರ ಆರಾಮ ಆಪುಂಡು ಕೊಡೊಂಜಿ ಸಂಗತಿ ಯಾನು ದುಂಬು ತೆರಿದಿಲ್ಲ ಕೊಡು ಓದುದಿಲ್ಲ ಕೊಡು ನಮ್ಮ ಸೈನಿಕರಿಗೆ ಬೋಡಾಪಿನಂಚಿತ್ತಿನ ವ್ಯವಸ್ಥೆಲು ಇಜ್ಜಿ ಜಮ್ಮು ಕಾಶ್ಮೀರದ ಅಂಚಿತ್ತಿನ ಊರುಡು ತೋಡೊಂದಂಡ ಆ ಸಿಮೋಟ್ ತೋಡೊಂದಂಡ ಈಗ ಬೋಡಾಪಿನ ಶೂಸ್ ಉಪ್ಪರೆ ಅವು ಆ ಕವರ್ ಉಪ್ಪರೆ ಅವು ಇತ್ತಂದು ಬುಲೆಟ್ ಪ್ರೂಫ್ ಕವರ್ದ ಬಗ್ಗೆ ಎಟ್ಲ ಪಾತ್ರ ಕಥನ ನೆತ್ತ ಬಗ್ಗೆ ಈ ಇತ್ತೆ ಏನು ಸಾಧಾರಣ ಐದು ಮೂಜಿ 4 ವರ್ಷ ತೂಗುನ ಮಟ್ಟಿಗೆ ಇತ್ತು ಭಾರಿ ಇಂಪ್ರೂವ್ ಉಂಟು ಪ್ರತಿಯೊಂದು ತಿಂಗಳು ಎಂಕ್ಲೆ ವೆಪನ್ಸ್ ತಿಕ್ಕೊಂಡು ಬುಗ ಬುಲೆಟ್ ಪ್ರೂಫ್ BPG ಪಡ್ಕ ಪೂರ ತಿಕ್ಕೊಂಡು ಡ್ರೆಸ್ ತಿಕ್ಕೊಂಡು ಅವತ್ತಂದ ಈ ಸರ್ತಿ ಒಂಜಿ ರೂಲ್ಸ್ ಚೇಂಜ್ ಮಾಡ್ತಾರೆ 7 ಪೇ ಕಮಿಷನ್ ಅವ್ರದಕ್ಕ ಎಂಕ್ಲೆಗೆ ದುಂಬು ಡ್ರೆಸ್ ಹಾಕ್ಲೆ ಕೊರ ಇತ್ತೀನಿ ಅವು ಆಗ್ಲೆ ಎಂಚ ಕೊರಿಯರ್ಲ ನಮ್ಮದೇ ತೊಡಿತೀನಿ ಇತ್ತೆಂಚತ್ ಇತ್ತೆ ಕಾಸು ಕೊರ್ಪೇರು ಇತ್ತೆ ವರ್ಷಕ್ಕೆ 10,000 ನಿಕ್ಲು ಬೋಡಪ್ಪನ ಚೂಸ್ ಮಂತಂತು ಡ್ರೆಸ್ ದಿಪ್ಪೇರಂದು ಐಟ್ಲು ಭಾರಿ ಎಡ್ಡೆ ಎಂಕ್ಲೆಗೆ ಮಾತ್ರ ಎಡ್ಡೆ ಇಂಪ್ರೂವ್ ಆವೊಂದುಂಡಿತ್ತೆ ನಾನೆಲ್ಲ ಅಂಚನೆ ಅವು ಅಂತಿತ್ತಿನ ಬುಕ್ಕಲ್ಲ ಎಡ್ಡೆ ಇತ್ತೆ ಪೂರ ತಿಗೊಂಡು ಫೆಸಿಲಿಟಿ ಪೂರ ಎಡ್ಡೆ ತಿಗೊಂಡು ಅಲ್ಲಿ ಒಣಸ್ಸಾವಡು ಎಂಕ್ಲೆ ಒಳಂದ ದಾದಂಡಲ್ಲಿ ಪ್ರಾಬ್ಲಮ್ ಅಂಡ ಮೆಡಿಕಲ್ ಪೂರ ವ್ಯವಸ್ಥೆ ಪೂರ ಇತ್ತೆ ಸಾಧಾರಣ 99% ಎಡ್ಡೆ ಉಂಡು ಎನ್ನ ಅನುಭವ ಊರುರ್ದು ಪೋತಿನಾರಿ ರಾಲು ಸುಳ್ಯದ ಬೆಳ್ಳಾರಿಡ್ದು ಜಮ್ಮು ಕಾಶ್ಮೀರದ ಅಂಚಿತ್ತಿನ ಆ ಸಿಮತ್ತ ಜಾಗಡ್ ಬಂಗ ಮಸ್ತ್ ಆಪುಂಡು ಅಂಡ ಅಲ್ಲಿ ಪೋತ ಇನ್ನೊಡ್ದಕ್ಕೆ ಅಂಗ್ಲ ಸೂಟ್ ಆಪುಂಡು ಎಂಚ ಪೂರ ತಯಾರಾಪಾರ ನಿಕಲು ಕಾಣೆ 7 ಗಂಟೆ ನಿಕಲ ದಿನಚರಿ ಶುರು ಆಗುಂಡು 7 ಗಂಟೆ ಮುಟ್ಟ ಪೋರು ಕೆಲಸ ಎಂಕಲ್ ಪೋತು ಫಸ್ಟ್ ಮೂಲ ಎಂಕ್ಲ ರೈಲ್ವೆ ಸ್ಟೇಷನ್ ಜತ್ತಿ ಬುಕ್ಕ ಪೋತು ಕ್ಯಾಂಪ್ ಇಪ್ಪುಂಡು ಎಂಕ್ಲ ಕ್ಯಾಂಪ್ ಜಾಯಿನ್ ಆವಡು ಅಲ್ಲಿ ಎಂಕ್ಲ ಅವರ ಮೆಡಿಕಲ್ ಆಪುಂಡು ದಾದ ಹುಷಾರು ಉಳ್ಳೇನ ಶೀತ ಜ್ವರ ಮಿನಿ ದಾದ ಉಂಡಂದು ಅಲ್ಲಿ ತುಪ್ಪೇರು ಅಲ್ಲಿ ದಾಲ 5 ಜನ ಸೀದಾ 24 ಗಂಟೆ ಡ್ಯೂಟಿ ಮಾಡ್ಪೇರು ಅಲ್ಲಿ ಐಟ ಫಿಟ್ ಆ್ಯಂಡ್ ಬುಕ್ಕ ಮಿತ್ತು ಪೋಪಿಂದ ಲೆಕ್ಕ ಮಿತ್ ಡ್ಯೂಟಿ ಮನ್ಪೇರ ಆರಾಮ ಒಳ್ಳೆಂದು ಅಲ್ಲ ಆ 24 ಗಂಟೆ ಕಂಟಿನ್ಯೂ ಡ್ಯೂಟಿ ಅಲ್ಲಿ ತಿಕ್ಕನ ನೀರು ತಿಕ್ಕಂಡು ಒಣಸ ತಿಕ್ಕಂಡು ಇಜನಿಜಿ 24 ಗಂಟೆ ಕಂಟಿನ್ಯೂ ಡ್ಯೂಟಿ ಅಂತ ಹೇಳೋಕ ಐಟ್ ಫಿಟ್ ಎಂಗಲ್ಲ 24 ಗಂಟೆ ಎಲ್ಲ ಕರೆಕ್ಟ್ ಡ್ಯೂಟಿ ಮಲ್ತೊಂಡ ತುಂಬು ಕೊಡಪೇರು ಜನ ಅಲ್ಲಿ ದಿವಂತು 2-3 ದಿನ ತೂಪೇರು ಮೇನ ಕಂಡೀಷನ್ ಇಂಚ ಉಂಡು ದಾನದ ಆತ ಎಂಗಲ್ಲ ಸಾಧಾರಣ ಫಿಟ್ ಆತಿಪ್ಪು ಐಟ್ ಆ 24 ಗಂಟೆ ಕಾರ್ಗಿಲ್ ಅಂಚಿತ್ತಿನ ಜಾಗ ಅಂಚಿತ್ತಿನ ಲಡೈ ಬನ್ನಗ ನಿಕಲು ವಾರೀತಿ ತಯಾರಾಪಾರು ಪಂಡ ಶತ್ರು ಸೈನಿಕರು ಬತ್ತುದುಪ್ಪೇರು ಇತ್ತ ಕಾರ್ಗಿಲ್ ಡಾಂಡ್ ಅವು ಗೊತ್ತಾಯಿನ ಬೊಕ್ಕ ಇತ್ತೆ ಅಂಚಿತ್ತಿನದಲ್ಲ ತೊಂದರೆಲು ಉಂಡೆ ಇತ್ತೆ ಒರೊರು ಅಟ್ಯಾಕ್ ಆಪುಂಡು ಒಂದು ಎಂಕ್ಲು ಫಸ್ಟ್ಗೆ ನ್ಯೂಸ್ ಬರ್ಪುಂಡು ಇಂಚಿನ ಜಾಕೆಟ್ ಅಟ್ಯಾಕ್ ಆರ ಸಂದರ್ಭ ಉಂಡು ಅಂಡ್ ಒರಿ ಉಗ್ರತಿಕನಾಗ ಆಟ ಪೂರ ಸ್ಕೆಚ್ ಇಪ್ಪುಂಡು ಇಂಚಿನಲ್ಲಿ ಎಂಕಲ್ ನೋಟೆಡ್ ಮಂತ್ ಇಪ್ಪುಂಡು ఆయన ಪೂರ ಸ್ಕೆಚ್ ಇತ್ತು ಎಂಕ್ಲು ಗೊತ್ತಾವುಂಡು ಆಕಲು ನೋಟೆಡ್ ಮಂತ್ ಇತ್ತಿನ ಪ್ಲೇಸ್ ಉಂದು ಎಂದೆ ಆತ ಎಂಕ್ಲೆ ಮಿತ್ತಿರ್ದ ಕಮಾಂಡ್ ಬರ್ಪುಂಡು ಎಂಕ್ಲೆ ಪೂರ ರೆಡಿ ಆತಿ ಪೋಡೊಂದು ಎಂಕಲ್ ದಾಲೆಜ್ ಎಂಕ್ಲ ವೆಪನ್ಸ್ ಪೂರ ಪತ್ತೊಂದು ಎಂಕ್ಲೆ ಸೀದಾ ರೆಡಿ ಆತಿ ಪೋಪುಂಡು ವಾಪರ್ತುಗಳ ತಯಾರಾದೆ ಉಪ್ಪು ಎಂಕ್ಲೆ 24 ಗಂಟೆ ರೆಡಿ ಆತಿಪ್ಪು ಒವೇ ಟೈಮ್ಡು ಎಂಕ್ಲೆ ಬೇತೆ ಕೈಟದಾಲ ಎಂಕ್ಲೆ 24 ಗಂಟೆ ಎಂಕ್ಲೆ ಒಟ್ಟಿಗೆ ಜಪ್ಪುನಾಗಲ್ಲ ಗಣ್ಣ ಎಂಕ್ಲೆ ಒಟ್ಟಿಗೆ ನಿಪ್ಪುಂಡು ಎಂಕ್ಲೆ ಸೀದಾ ಪೋಪುಂಡು ಇಕ್ಲ ರೆಡಿ ಆತಿ ಇಲ್ಲದಕಲೇನು ಬುಡ್ದು ಕುಟುಂಬದಕಲೇನು ಪೂರ ಬುಡ್ದು ಸಾವಿರ ಮೈಲ್ ದೂರ ಉಡುಪಾರು ಏನು ಜೆ ದುಂಬು ಮಸ್ತ್ ಎಣ್ಣು ಇತ್ತುಂಡು ಇತ್ತ ಹ್ಯಾಬಿಟ್ ಆತ ಗೊತ್ತುಂಡು itu epanda ವಾರ ಫೋನ್ ಮಲ್ತಂಡೆ ನೆಟ್ವರ್ಕ್ ತಿಕ್ಕಂಡ ನೆಟ್ವರ್ಕ್ ಇತ್ತು ಸಾಧಾರಣ ನೆಟ್ವರ್ಕ್ ಉಂಡು ದುಂಬು ಪೂರ ನೆಟ್ವರ್ಕ್ ಇಜ್ಜಾಂಡು ಅಂಡ್ ಇತ್ತು ಕೆಲವು ದಿಕ್ಕಡೆ ವಾಟರ್ ಪೂರ ತಿಕ್ಕುಜಿ ಅಂಡ ಹೊರ ತಿಕ್ಕನ ಪಾತೆರ್ಪು ಬುಕ್ಕ ಎಂಕಲ್ ಮಾಮೂಲಿ ಆತು ಬಂಡ ಎಂಕಲ್ ಅಲ್ಲಿ ಫುಲ್ 24 ಗಂಟೆ ಎಲ್ಲ ಬಿಸಿ ಇಪ್ಪುನಾಗ ಮುಳ್ಳು ಇಲ್ಲಲ್ತ ಎನ್ನಿಯರ್ನ ಎಂಕ್ಲೆ ಟೈಮ್ ಇಪ್ಪುಜಿ ಎಲ್ಲ ಟೈಮ್ ತಿಕ್ಕುಜಿ ಎಂಕ್ಲೆ ಆತ ಬಿಸಿ ಇಪ್ಪು ಎಂಕ್ಲೆ 24 నీకు లంచ్ ఏంచ క్యాంప్ వాడదు పోరా ತಂದಾಂಡ ಬಂಕರ್ ಲೆಕ್ಕ ಅಂಚದರ ಎಂಕ್ಲೆ ನಮ್ಮ ದೇಶದ ಬಂಕರ್ ಮಸ್ತ್ ಕಡಿಮೆ ಎಂಕ್ಲೆ ಜಾಸ್ತಿ ಟೆಂಟ್ ಅಲ್ಲಿ ಮುಳ್ಳೆ ಇಪ್ಪುನಿ ಅಂಡ್ ನಮ್ಮ ಬಂಕರು ನಾನಲ್ಲಿ ಮಸ್ತ್ ಇಂಪ್ರೂವ್ ಆರ ಬಾಕಿ ಉಂಡು ನೆತ್ತ ಬಗ್ಗೆ ಬಾರ್ಡರ್ ಮಸ್ತ್ ಕಡಿಮೆ ಇಪ್ಪುನಿ ಬಂಕರ್ ಅಂಡ್ ಇತ್ತೆ ಆವಂತುಂಡು ಬೇಲೆ ಪುರ ಆವಂತುಂಡು ಒಂಜಿ 2-3 ವರ್ಷ 4 ವರ್ಷ 5 ವರ್ಷ ಒಟ್ಟು ಎಡ್ಡೆ ಬಂಕರ್ ಅತನ ಕಲ್ಲು ಮಸ್ತ್ ಸೇಫ್ಟಿ ಆರ ಎಡ್ಡೆ ಉಂಡು ಇತ್ತೆ ಆತ ಮಲ್ಲ ಸೇಫ್ಟಿ ಇಜ್ಜಿ
ಈರು ಅಸ್ಸಾಂಡ್ಲ ಇತ್ತೆ ಅಂದು ಬಂಡಾರು ಅಸ್ಸಾಂಡ್ಲ ಅಂಚೆನೆ ಆ ನಕ್ಸಲೀಯರ್ನ ಕಲ್ನಾಪುರ ಬೆತೆ ಬೆತೆ ತೊಂದರೆಗಳು ಬರೀತಿನ ಆ ಬೋಡೋ ಮಾವೋವಾದಿ ನಕಲು ಈ ಅನುಭವ ಏನ್ಪುರ ಅಂದ್ ಅಲ್ಲಿ ಅಸ್ಸಾಂಡ್ ಮಂಡನ ಒಂಜಿ ನಕ್ಸಲೇಟ್ ಉಲ್ಫಾ ಬಂದ್ಪೇರು ಅಲ್ಲಿ ಉಲ್ಫಾ ತಗ್ಲ ಭಾರಿ ಜೋರಿತ್ತಂಡೆ ಆಂಡ ಉಲ್ಫಾ ತಗ್ಲ ಸಾಧಾರಣ ಎಂಕ್ಲೆ ಮಿತ್ತ ಅಕ್ಲ ಕಣ್ಣಿತ್ತನ ಅಂಡ ಎಂಕ್ಲೆ ಐಟೆ ಇಂದು ಒಂದು ಪೋಪೆದು ಇಂಚಾಂಡಲ್ಲ ಅಲ್ಲಿ ಡ್ಯೂಟಿ ಮಲ್ತು ಈ ರಿತೋರ್ತು ಮಲ್ದಿನ ಜಾಗಲೇಡು ಒಲ್ಪ ಬಂಗ ಅಂದ ಆಂಡಿರೆ ಬಂಗ ಏನು ಇತ್ತಿನ ಜಾಗನೇ ಬಂಗ ಅಂದ ಜಮ್ಮು ಕಾಶ್ಮೀರ ಬಂಗ ಅಂತ ಬಂಗ ಬಂಡ ಒಂಜಿ ತುಂಡ ಅಲ್ಲಿ ಎಂಕ್ಲೆ ನಿದ್ರೆ ಇಪ್ಪುಜಿ ಕಾಲಿ 24 ಗಂಟೆ 2 ಗಂಟೆ ಎಂಕ್ಲೆ ರೆಸ್ಟ್ ಕೊರ್ಪೇರು 2 ಗಂಟೆ ನಿದ್ರೆ ತಿಕ್ಕುನಿ ಬುಗ ಎಂಕ್ಲೆ ಎತ್ತು ಬರ್ತುಗ್ಲ ರೆಡಿ ಆಯ್ತಿಪ್ಪು ಬುಕ ಫುಲ್ ಡ್ಯೂಟಿ ಟೈಪು ಎಂಕಲ ಏತು ಬರ್ತು ಓಡಿ ಪಾರ ಬರೀ ಎಂಕ್ಲಿಗೆ ಗೊತ್ತಿಪ್ಪುಜಿ ಸೀದಾ ಮಿತ್ತಿರ್ತ ಆದೇಶ ಬರ್ಪುನ ಇಂಚಿನ ಜಾಗಕ್ಕೆ ಪಾರಂದು ಅಲ್ಲಿ ಹೋಂಡು ಅಲ್ಲಿ ಏತು ದಿನ ಅಂತ ಪನ್ನೆರ ಬುಜಿ ರಡ್ಡ ಮೂಜ ನಾಲ್ ಐನ ದಿನ ಪಿರ ರಿಟರ್ನ್ 7 ಗಂಟೆ ಬರ್ಪು ವಾಡ್ ರಿಸ್ಕೊಂಡು ಓಡಿ ಎಂಚೆಂಗಲ್ ಪ್ರಿಪೇರ್ ಆತ ಪೋಡುಮಿ ಗೊತ್ತಿಪ್ಪು ಅನ್ಕಲವ್ರ ಸೀದಾ ಲಕ್ಕೊಂದು ಗನ್ನ ಬತ್ತೊಂದು ಪೋಂದಿಪ್ಪು ಅಂಚತೆ ಅವು ಪೂರ ತೂನಾಗ ಅಂದೇ ಕಷ್ಟ ಅಂತ ವನಸ್ತಿನ ಸೆಂಚ ವನಸ್ಸು ತೊಂದರೆ ವನಸ್ಸು ಇತ್ತೆ ಎಡ್ಡುಂಡು ಎಲ್ಲ ಇತ್ತದ ವನಸ್ಸದ ಬಗ್ಗೆ ಎಲ್ಲ ಪನ್ಪಣೆ ಭಾರಿ ಎಡ್ಡು ಅಪಗರ ದೂರ ಬರ್ತೀನಿ ಕೆಲ ಬಾರಿ ರಾಷ್ಟ್ರ ಮಟ್ಟದ ಸುದ್ದಿ ಅಣ್ಣ ವನಸ್ಸರಿಜ್ಜಿ ಸೈನಿಕರನ್ನ ಕಲೆಗೆ ಇವರು ಸೈನಿಕ ದಿರೇಗಿಂಚ ಇಜ್ಜಿ ಎಂಕ ವನಸ್ಸು ಎಂಕ್ಲೆನಿಟ್ಟು ಭಾರಿ ಎಡ್ಡುಂಡು ಎಂಕ್ಲೆ ಅವು ಬಿ ಎಸ್ ಎಫ್ ದೇರ ಮಲ್ತಿನಂದು ಅಂಡ ಅಕ್ಲೆ ಬಗ್ಗೆ ಎಂಕ ಆತಮಲ್ಲ ನಾಲೆಜ್ ಎಂಕ್ಲೆನ್ ಇಂಡಿಯನ್ ಆರ್ಮಿಟ್ ವನಸ್ಸು ಭಾರಿ ಎಡ್ಡುಂಡು ದಾಳ ತೊಂದರೆ ಭಾರತೀಯ ಸೇನೆ ಇಡೀ ವಿಶ್ವಡೆ ವಿಶೇಷವಾದ ನೆಗತು ತೋಜುಂಡು ಇನ್ನು ಬಹುಶಃ ಚೀನಾಲ ನಮ್ಮ ಎದುರು ಲಡೆ ಮಲ್ಪಡು ನನ್ನ 10 ಸರಿ ಆಲೋಚನೆ ಮಲ್ಪಡು ಅಂಚಿತ್ತಿನ ನಾಯಕ ಒಂದು ಸಾಧ್ಯ ಅನ್ಬಲ್ಲೆ ಸಾಧ್ಯ ಅಂಡ ನಮ್ಮ ಇಂಡಿಯಾ ಇಂಪ್ರೂವ್ ಆವಂತುಂಡು ದಾಲ ಅಕ್ಲೆ ತಗ್ಗದ ನಡ್ತೊಂದು ಇಜ್ಜಿ ಅಂಚದ ಅಕ್ಲೆಗ್ಲ ಮಸ್ತ್ ನಮ್ಮ ಮಿತ್ತು ಪೋಡಿಗಂಡು ಅಂಡ್ ಅಕ್ಲೆಡ್ತ ನಮ್ಮ ಸ್ಟ್ರಾಂಗ್ ಇಲ್ಲ ಚೀನಾ ವಾಡು ಪಾಕಿಸ್ತಾನ ವಾಡು ಬಾಂಗ್ಲಾದೇಶ ವಾಡು ಪಾಕಿಸ್ತಾನ ಬಾಂಗ್ಲಾ ಬುಡ್ಕನ ಎಲ್ಲ ಕೂಡ ಚೀನಾದ ಕುಲ್ಲ ಸುಮಾರು ಸರಿ ಪ್ರಯತ್ನ ಮಲ್ತೀರ ಅಂಡ ಆಯ್ಜ ಕುಲ್ ಪಿರನೆ ಬೋಡಾಂಡ್ ಅಂದ್ರೆ ನಮ್ಮ ಮಿಲಿಟರಿ ಸ್ಟ್ರಾಂಗ್ ಉಂಡು ಆಕಲೆ ಖಾಲಿ ಮುಲ್ತಾ ಪನ್ಪುಣ ಮಾತ್ರ ಕೆಲವು ಜನ ಅವು ಸ್ಟ್ರಾಂಗ್ ಉಂಡು ಅವು ಖಾಲಿ ಆಕಲೆ ಮೆಂಟಲ್ ಆತಿ ಅಂಡ ಪೂರ ಓವರ್ ಆಲ್ ತೂತನಾಗ ನಮ್ಮ ಇಂಡಿಯನ್ ಆರ್ಮಿ ಎಡ್ಡೆಂಡು ಅಂಚೆ ಆಕ್ಲೆಗ್ಲ ಗೊತ್ತಿಪ್ಪುಂಡು ಮುಕ್ಲ ತಾಂಟಿರ ಬಾರಿ ಬಂಗುಂಡು ಅಂಚೆ ಆಕ್ಲೆ ಪಿರಾವಿ ಪೋಡಾಪುಂಡು ನಮ್ಮ ಪೂರ ತೂತನಾಗ ಅಜ್ಜಿ ತರಬೇತಿ ಬಾರಿ ಬಂಗ ಅಂದೆ ಪನ್ಪಿನಕ್ಕೆ ಅಂದೆ ಆಯ್ತ ಬಗ್ಗೆ ಒಂಚೂರು ಅನುಭವ ತರಬೇತಿ ಫಸ್ಟ್ ಇಪ್ಪುನ್ನೇ ತರಬೇತಿ ಇಟ್ಟು ಪೂರ ತರಬೇತಿ ಸರಿಯಾತು ತಿಕ್ಕನ ಮಾತ್ರ ಒಂಜಿ ಸೋಲ್ಜರ್ ಅಪ್ಪಿ ಅವು ಶಿಸ್ತು ಆಡು ಓವಿ ಆಡು ಪೂರ ಅಟ್ ಪೂರ ಬರ್ತದೆ ಏತು ತಿಂಗೊಲ್ದಪ್ಪ ಆಜಿ ತಿಂಗಳು ಬೇಸಿಕ್ ಮಲ್ಪಡ ಅವು ಕೆಲವು ಟೆಕ್ನಿಕಲ್ ತಗಲ 2 ವರ್ಷ ಈ ಕಾಳಿ ಬುಕ ಬೇಸಿಕ್ ಆಜಿ ತಿಂಗಳು ಮಲ್ಪಡು ಎಂಕ್ಲ ಅಂದ್ರೆ ಟೆಕ್ನಿಕಲ್ ಎಂಕ್ಲ 2 ವರ್ಷ ಸರ್ವಿಸ್ ಒಂದು ಟ್ರೈನಿಂಗ್ ಮಲ್ಪಡ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಆ ತರಬೇತಿದ ಅನುಭವ ಕೊಡರಪ್ಪ ಅನ್ಕೊಂಡು 7 ಗಂಟೆ ಎಲ್ಲ ಕೊಂತೀರಿ ಇಂಚಿನ ಮತ ಮಲ್ಪ ಅಂತೀರಿ ಮಲ್ಪ ಅಂಡ ಎಂಕಲ 3 ಗಂಟೆ ಕಾಂಡೆಲ್ಲ ಕೊಯ್ತು 3 ಗಂಟೆ ಮೂಜಾರಕ್ಕೆ ಗ್ರೌಂಡ್ಗೆ ಹೋತು ಅಲ್ಲಿ ಪೂರ ಬೈಲ್ಪ ಹೊಂದಿತ್ತೇರು ಬೈಲ್ಪೋಣ ಪೂರ ಐದು ತುಕ ಸ್ಟಾರ್ಟ್ ಆಪುಂಡು ರಾತ್ರಿ 16 ಗಂಟೆ ಉಂಟ ಅವಿ ಐಪುಂಡು ಪಿರೋ ಕಾಂಡೆ ಅವೇ ರೊಟೇಷನ್ ಹೊಂದಿಪ್ಪುಂಡು ಐಟು ಪೂರ ಎಂಕ್ಲ ಕಲ್ಪ ಹೊಂದಿಪ್ಪೇರು ಐಟು ಹೊರವರ ಬೈಲ್ತಿ ಬರ್ಕಂತ ಹೋಜಿಂಡು ಬೈಲ್ತಿ ಬರೀರ ಮನಸ್ಸಿಜ್ಜಿ ಒಂಜಿ ದೇಶಕ್ಕೆ ಬಡತ ಬತ್ತದು ನಾನು ಪೋಂಡ ಕೈಕ್ ಬೆಲೆ ಇಜ್ಜಿ ಪಂಡ ಐಟೆ ಮಲ್ತೊಂದು ತರಬೇತಿ ಅರ್ಧೊಡ್ಲಾಕೊಂದು ಪೋಪಿನ ಕುಲುಪ್ಪೇರೆ ಎತ್ತ ಜನ ಬೈಲ್ತಿ ಪೋಪಿನ ಕ್ಲಿಪ್ಪೇರು ಅಂಡಾಗ್ಲಿ ಇತ್ತ ಪೂರ ಕಂಡೀಷನ್ ಚೇಂಜ್ ಆತಂಡೆ ದುಂಬಣ ರೆತ್ತೊಂದು ಬತ್ತೋಯ್ತೀರಿ ಇತ್ತ ರೆತ್ತೊಂದು ಬರೀರ ಪೋಪಿಜರು ಅವರ ಪೊಲೀಸ್ ಇನ್ಫಾರ್ಮ್ ಕೊರ್ಪೇರೆ ಈ ಜನ ಬುಡ್ಪೇರು ಅಡಿಗೆ ಅಂಡ ಎತ್ತ ಜನ ಬೈಲ್ತೊಂದು ಪೋಪೇರು ಇತ್ತ ಜಮ್ಮು ಕಾಶ್ಮೀರದ ಅಂಚಿತ್ತಿನ ಊರುಡು ಆ ಸಿಮತ್ತ ನಡುಟ್ಟು ಆರೋಗ್ಯದ ಸಮಸ್ಯೆಗಳು ಬರಬಾರ್ದು ಜನಕಲಿ ದಪ್ಪಣ ಮುಲ್ಪದಾಗಲೇ ಅಡೆಬೋದು ಸೆಟ್ ಆಪಿನ ನಮ್ಮ ಅನ್ಪ ಎಂಗ್ಲ ರಜೆ ಪೋತು ಸ್ಟಾರ್ಟಿಂಗ್ ಇಟ್ಟುವಂತೆ ಬಂಗಾಪುಂಡು ದಾಂಡ ಅಲ್ಲಿ ಒರೋಣೆ ಮುಳು ಚಳಿ
ಸೆಕೆ ದಾಳೆ ಪೂಜಿ ಅಲ್ಲೂ ಚಳಿಲ ಮಸ್ತ್ ಕೆಲವು ದಿಗಡೆ ಸೆಕೆ ಜಾಸ್ತಿ ಅಲ್ಲೂ ಚಳಿ ಬಂಡ ಅವು ಐಸಿ ಎಂಕ್ಲ ಹೊರ ಕೈಲ ಪೂರ ಮರ ಕಟ್ಟುಂಡು ಪೋತಾನ ಎಂಕ್ಲ ಟ್ರೀಟ್ಮೆಂಟ್ ಎಂಕ್ಲ ಗ್ಲಬ್ಸ್ ಕೊರ್ಪೇರು ಫಸ್ಟ್ಗೆ ಅಂದ್ರೆ ಟ್ರೀಟ್ಮೆಂಟ್ ಇಪ್ಪುಂಡು ಎಂಕ್ಲ ತಿರ್ತಿರ್ತೆ ದಾದ ಪ್ರಾಬ್ಲಮ್ ಅಂಡ ರಬಕ್ಕ ಎಂಕ್ಲ ಟ್ರೀಟ್ಮೆಂಟ್ ಇಪ್ಪುಂಡು BP ಹೈ ಲೋ ಆಪುನ ಸಮಸ್ಯೆ ಇಪ್ಪುಂಡು ಕೈಕಾರ ಪೂರ ಮರ ಕಟ್ಟುನ ಸಮಸ್ಯೆ ಇಪ್ಪುಂಡು ಅಂಚನೆ ಪೂರ ಮೆಡಿಕಲ್ ಎನಿ ಟೈಮ್ ಎಂಕ್ಲ ಇಪ್ಪುಂಡು ಎಂಕ್ಲ ಇಪ್ಪುಂಡು ಎಂಕ್ಲ ಒಟ್ಟಿಗೆ ಡಾಕ್ಟರ್ಸ್ ಪೂರ ವ್ಯವಸ್ಥೆ ಪೂರ ಇಪ್ಪುಂಡು ಪೂರ ಗ್ಲಬ್ಸ್ ಕ್ಯಾಪ್ ಪೂರ ವ್ಯವಸ್ಥೆ ಜಾಕೆಟ್ ಗಿಕೆಟ್ ಪೂರ ಕೊರ್ಪೇರು ಅಂಚನೆ ರಜೆ ಪ್ರತಿಕೊಂಡು ಬೋಡ್ತಿಲೆಕ್ಕ ರಜೆ ಬೋಡೈಲೇಕ ತಿಕ್ಕುಜಿ ನಮ್ಮ ಎಂಚ ಪರಿಸ್ಥಿತಿ ತೂ ಅಂತ ದೇಶದ ಪರಿಸ್ಥಿತಿ ತೂ ಅಂತ ಎಂಗ್ಲ ರಜೆ ಕೊರ್ಪೇರು ನಾನು ಸಾಧಾರಣ ರಜೆ ತಿಕ್ಕೊಂಡು ಓಲ ಅಲ್ಲಿ ವಾರ ಶುರುವಾಂಡ ಅಟ್ಯಾಕ್ ಶುರುವಾಂಡ ಇಂಚಿನ ಸಂದರ್ಭ ಪೂರ ರಜೆ ತಿಕ್ಕುಜಿ ಎಲ್ಲ ಎಂಕ್ಲ ಕರಿಸರ್ತಿ ರಜೆ ತಿಕ್ಕದಿಜಿ ಒಂದು ತಿಂಗಳು ರಜೆ ತಿಕ್ಕದಿನಿಜಿ ದನ ಒಂಡಲ್ಲಿ ಊಡಿ ಅಟ್ಯಾಕ್ ಆಯ್ಬೇಕು ಎಂಕ್ಲ ರಜೆ ಒಂದು ಸಮಸ್ಯೆ ಬರ್ತಿತ್ತು ಅವಿತ್ತು ಸಾಧಾರಣ ಕ್ಲಿಯರ್ ಆಗೊಂದು ಬಂದಿದೆ ಇನ್ನು ಭಾರತೀಯ ಸೈನ್ಯಡ್ಲ ಒಂಜಾತು ಭ್ರಷ್ಟಾಚಾರ ಆವೊಂದುಂಡು ಪನ್ಪಿಚ್ಚಿತ್ತಿನ ಪಾತಿರುಂಡು ಕಾರ್ಗಿಲ್ಲ ಬಹುಶಃ ಐತನೇ ಒಂಜಿ ಕಾರಣದ ಹತ್ರ ಆತನೆಲ್ಲ ಉಂಡು ನೆತ್ತ ಬಕೆಟೀರೆ ಪಂಡ್ರೆ ಬಹುಶಃ ಆಪುಂಡಜೆ ಗೊತ್ತು ಜನ ಅನುಭವ ಸುಳ್ಳು ಹೆಂಗೆ ಗೊತ್ತುಂಡು ಅದಂటే ನಮ್ಮ ಎಂಕ್ಲೆನ ಉಳ್ಳ ಇಂಡಿಯನ್ ಆರ್ಮಿ ತೋಲೆ ಇದಲ್ಲ ಭ್ರಷ್ಟಾಚಾರ ಒಂದಿಜ್ಜಿ ಅವು ಪಿದೈತ ರಾಜ್ಯಕ್ಕೆ ಅವು ಬೇತೇನೆ ಅವು ಬೇತೆ ಅಂಡತ್ತೆ ಎಂಕ್ಲ ಇಂಡಿಯನ್ ಆರ್ಮಿ ತೋಲೆ ಎಂಕು ಗೊತ್ತಿತ್ತಿನ ಮಟ್ಟಿಗೆ ಪೂರ ಸರಿ ಉಂಡು ಎನ್ನ ಅನುಭವ ಅಂಚನೆ ಅತ್ಯಾಧುನಿಕ ಶಸ್ತ್ರಾಸ್ತ್ರ ಮನ್ಪ ನಮ್ಮ ಆರ್ಮ್ಡ್ ದೆಕ್ಕಲೆ ಅವರ ಎಂಚ ನಿಕಲೆ ಸರಿಗೆ ಕಟ್ಟಿ ತಿಕ್ಕೊಂದುಂಡೆ ಎಂಕ್ಲ ವೆಪನ್ಸ್ ಪೂರ ಸರ್ಕಾರ ನನ್ನಲಾತ ಅಂಚಿತ್ತಿನ ವ್ಯವಸ್ಥೆನ ಮಲ್ಪೊಡುಂದ ಆಪಣೆ ನಾನು ಮಲ್ತೊಂದುಂಡು ನಾನಲ್ಲಿ ಮಲ್ತಿದ್ದೇನೆ ಬುಕ್ಕಲ್ಲಿ ಎಡ್ಡೆ ಅಂಡೈತೆ ರಷ್ಯಾ ಇರ್ತು ಜಪಾನ್ ಇರ್ತು ಇಸ್ರೇಲ್ ಇರ್ತು ಪೂರ ಪ್ರಾಡಕ್ಟ್ ಬತ್ತೊಂದು ಉಂಡು ಅಂಚಿನ ನಾನು ದುಮ್ಮುಗಳ ಎಡ್ಡೆಡ್ಡೆ ವೆಪನ್ಸ್ ತಿಕ್ಕೊಂಡ ಬುಕ್ಕಲ್ಲಿ ಎಡ್ಡೆ ಯಾಕಂದ್ರೆ ನೇವಿಗೆ ಬೋಡ್ತಿನಾಥ ಹೊಸ ತಂದೆಕಲ್ ಬರೋ ಬರೋದು ನೌಕೆಲು ಯುದ್ಧ ನೌಕೆಲು ಅಂಚನೆ ಏರ್ಫೋರ್ಸ್ ತೊಗೊಂಡು ಐಟ್ಲ ಅಂಚನೆ ಬೇತೆ ಬೇತೆ ಮಕ್ಕಳ ಬರೋ ಬರೋಂದುಂಡು ಆರ್ಮಿಗೆ ಬಂದಾಗ ಆರ್ಮಿ ಅವು ನಾನಲ್ಲಿ ಬರೀ ಕಂಡ್ರೆ ಸಾಧ್ಯ ಉಂಡು ದೇಪಣ್ಣ ಗೊತ್ತಾಂಜಿನ ನಮ್ಮ ತೂಬಿಂಚಿನ ಬಂಧುಲೆಗೆ ಇಂಚಿನ ಮಲ್ಪಲ್ಲ ಇತ್ತೆ ಸಾಧಾರಣ ನಮ್ಮಟ ಮಲ್ಲ ಇಪ್ಪು ಮಂಡ ಮಲ್ಲ ಟ್ಯಾಂಕ್ ಆ ಟ್ಯಾಂಕ್ ಇತ್ತೆ ನಮ್ಮ ಸಾಧಾರಣ ಮಲ್ತೊಳ್ಳು ಇತ್ತೆ ಎಡ್ಡೆ ಉಂಡು ಇತ್ತಿನಡಿಗೆ ಅವೇ ಬೆಸ್ಟ್ ಬುಕ್ ನಾನಾತು ಬೊಪ್ಪಡ್ಸು ಬರುಡು ಬೊಪ್ಪಡ್ಸು ಬತ್ತನ ಬುಕ್ ನೌಕ ಮಸ್ತ್ ಹೆಲ್ಪ್ ಆಪುಂಡು ಅವು ಎಂಚಿನ ಬಂಕರ್ನೆಲ್ಲ ಪೊಡಿ ಮನ್ಪೇರೆ ಅಂಕ್ಲೆ ಭಾರಿ ಈಸಿ ಆಪುಂಡು ಅವು ಬೊಪ್ಪಡ್ಸು ಆಯ್ನಾತು ಬರುಡೊಂದು ಮಸ್ತ್ ಅಂಚನೆ ಉಗ್ರನ ನಿಗ್ರಹ ಹತ್ರ ಬೇತದಲ್ಲ ಹೊಸ ಯೋಜನೆಗಳುಂಟೆ ಸುರುಟು ಉಲಾಯ್ದು ಸರಿ ಮಲ್ತ ನಮ್ಮ ಹತ್ರ ಬೀದೆಣ್ಣಿಗೆ ಎಂದರೆ ಸಾಧ್ಯ ಉಂಡು ಒಂದು ಮಾತೆಲ್ಲ ಗೊತ್ತಿತ್ತಿನ ಅಂಚಿತ್ತಿನ ವಿಚಾರ ನಮ್ಮ ಉಲಾಯ್ಡು ಸರಿ ಕಟ್ಟಿಜ್ಜಿಂದ ಅಂಡ ಉಗ್ರರು ಅತಂದ ಪಾಕಿಸ್ತಾನ ಹೊಡೆದು ಬೈದಿನ ಅಂಚಿತ್ತಿನ ಬೇತೆ ಬೇತೆ ದೆಕ್ಕಲು ಸಂಘಟನೆಗಳು ಈ ಜಮ್ಮು ಕಾಶ್ಮೀರದ ಬಗ್ಗೆ ಬಂದ್ಬಿಡ ಅಲ್ತ ಪಬ್ಲಿಕ್ ಆಗ್ಲೇ ಒಂದು ಸಪೋರ್ಟ್ ಮಾಡ್ಪೇರು ಅಲ್ತ ಪಬ್ಲಿಕ್ ಅವು ದಯಗಂದ ಹೆಂಗೆ ಇತ್ತಲ್ಲ ಅರ್ಥ ಒಂದು ದಯಗ ಅಲ್ತಕುಲ್ ಅಕುಲ್ ಪಾಕಿಸ್ತಾನ ಬೋರ್ಡ್ ಬನ್ನೊಂದುಲ್ಲೇರೆ ಎಂಚಿನ ಪಾಕಿಸ್ತಾನ ಸೇರೋಡು ಬನ್ನೊಂದುಲ್ಲ ಅಲ್ಲಿ ಪೂರ ಮಿಕ್ಸ್ ಉಳ್ಳೇರು ಕೆಲವು ಜನ ನೌಕ ಸಪೋರ್ಟ್ ಮಾಡ್ಪೇರು ಕೆಲವು ಜನ ಆಕ್ಲೆ ಸಪೋರ್ಟ್ ಮಾಡ್ಪೇರು ಕೆಲವು ಜನ ಅಲ್ತ ಕಾಸಿಗೆ ಬೋಡತ್ತ ಸಪೋರ್ಟ್ ಮಾಡ್ಪೇರು ಅವು ದಾನಂದಿಲ್ಲ ಜಲ್ತಾಗ್ಲೇನು ದೇವರಿಗೆ ಗೊತ್ತೇ ನಾನು ಬಹುಶಃ ಅಲ್ತ ಕಾನೂನು ಅಲ್ತ ಕಾನೂನು ಚೇಂಜ್ ಅಂದು ಕಾನೂನು ಚೇಂಜ್ ಅಲ್ತೊಂದು ಜನಕ್ಲೆ ಒಂದು ಟೈಪು ಅಂಡ್ ಅಕ್ಲ್ಪುರ ನಮಕ್ ನಮ್ಮ ಇಂಡಿಯಾಗೆ ಸಪೋರ್ಟ್ ಮಾಡ್ತಾರೆ ನಾನು ಬುಕ್ಕ ಏರಿಗಳದಲ್ಲ ಪೋಡಿಗೆ ಅದು ಕುಡಂಜಂಗೆ ಕರ್ತವ್ಯ ಭಾರತೀಯ ಸೇನೆಯನ್ನು ಈತ ಗಟ್ಟಿಮುಟ್ಟು ಉಂಡು ಅಂಡಲ್ಲ ಸೈನಿಕರಿಗೆ ಕಲ್ದಕ್ಕೊಂದುಲ್ಲೇರು ಆತ ಧೈರ್ಯ ಎಂಚ ಬರ್ತನೆ ಅಕಲೆಗೆ ಧೈರ್ಯ ಒಂಜಿ ಅಲ್ತ ಮಿಲಿಟರಿ ಅಕ್ಲಿಗೆ ಕಾಸು ಕೊಡ್ತು ಮಲ್ಪ ಬೇರೆ ಈ ಜನ ಅಕ್ಲೆ ಬೆದರಿಕೆ ಕೊಡ್ತು ಮಲ್ಪ ಬೇರೆ ಬುಕ್ಕ ಕೆಲವು ಜನಕ್ಕೆ ನಮ್ಮ ಹೊಟ್ಟೆಗೆ ಹೆಚ್ಚಿಲೆಪುಂಡು ಬುಕ್ಕಂಜ ಏನ ಕಡೆ ಪನ್ನೆಲ್ಲ ಇಶ್ಯೂ ಆಗ್ಬಿಡತ್ತೆ ಪೇಪರ್ ನ್ಯೂಸ್ ಪೂರ ಇಶ್ಯೂ ಆಗ್ಬಿಡು ಐಕ್ಯ ಪಡೋದಲ್ಲ ಮಂತೊಂದಿಲ್ಲೇರು ನಿಕಲೆ ಅಂಚ ಕಲ್ದಾಕನಾಗದಲ್ಲ ಪಿರ ಅಟ್ಯಾಕ್ ನಂಚಿನ ಅವಕಾಶ ಇತ್ತು ಇಜ್ಜಿ ಎಂಕ್ಲೆಗೆ ದಾನ ಮಂಡ ಎಂಕ್ಲೆ ರೂಲ್ಸ್ ಇಜ್ಜತೆ ಎಂಕ್ಲೆ ಯಾವ ನೀನು ಫೈರ್ ಮಲ್ಪೊಡು ಒಂದಿಜ್ಜಿ ಬೇತದಲ್ಲ ಅವಕಾಶಗಳು ಉಂಡು ಇಜ್ಜಿ ಬೇತೆ ಮನ್ಪೇರೆ ಎಂಕ್ಲೆ ಇಂಡಿ ಕಮಾಂಡ್ ತಿಗ್ಜಿ ಎಂಕ್ಲೆ ಇತ್ತನಲ್ಲ ಎಂಕ್ಲೆ ಅವು ದುಂಬೆ ಎಂಕ್ಲೆ ಟ್ರೈನಿಂಗ್ ಇಡೆ ಇಪ್ಪುಂಡು ಏನಿ ಇತ್ತನಲ್ಲ ಮಿತ್ತಿರ್ತು ಆರ್ಡರ್ ಬತ್ತನ ಮಾತ್ರ ಎಂಕ್ಲೆ ಇವೇ ಮೂವ್ಮೆಂಟ್ ಮನ್ಪೇರ ಅವು ಬರಂತೆ ಕಮಾಂಡ್ ತಿಗಂದ ಎಂಕ್ಲೆ ದಾಲ ಮನ್ಪುಂಡ್ ಲೆಕ್ಕೊಂಡು ಅಂಚದಲ್ಲ ಆಂಡ್ಲ ಬಹುಶಃ ಕೋರ್ಟ್ ಮಾರ್ಷಲ್ ಅಂಚ ಬಂದು ಇಜ್ಜಿ ಎಂಕ್ಲೆ ಅಂದ ಎಂಕ್ಲೆ ಪನಿಷ್ಮೆಂಟ್ ಪೂರ ಎಂಕ್ಲೆ ದಾಲ ಆಕ್ಷನ್ ದೇತು ನೇರಿಜಿ ಇರೇ ಗೊತ್ತಿತ್ತಿಲ್ಲಕ ವಾ ರೀತಿ ತೊಂದರೆ ಆಯ್ತು ಅಲ್ತ ಜನಕ್ಲೇರ್ದು ನಿಕಲೆ ಜನಕ್ಲೇರ್ತಾವೆ ಆಗ್ಲೇ ಮಸ್ತ್ ಕಲ್ದಾಕೊನಿ ಬುಕ್ಕ ಒಲ ರೋಡ್ ಪೋನಾಗ ಎಂಕ್ಲೆ ಗಾಡಿಗೆ ಸೈಡ್ ಕೊರಿಯರಿಜ್ಜಿ ಅಲ್ಲಿ ಹಿಂಸೆ ಮಸ್ತ್ ಇಪ್ಪುಂಡು ಅಂಡ್ ಇತ್ತೊಂದು ಸರಿ ಸಾಧಾರಣ ಸರಿ ಆಯ್ತು ಇಂತೊಂದು ದಿನ ಮಸ್ತ್ ಹಿಂಸೆ ಒಂದಿತ್ತು ನಾನು ಪಬ್ಲಿಕ್ ಇರ್ತದೆ ಇತ್ತದ ಪರಿಸ್ಥಿತಿ ಎಂಚಂಡು ಅಲ್ಪ ಸುಮಾರು ಐಟ ಅಂಡ್ ಅಲ್ಪ ಕಲ್ದಾಕೊಂಡ್ ನಕಲೆಗ್ಲ ಸರಿ ಪೇಟು ಪೂರುಂಡು ಪೂರ ಇತ್ತದ ಸ್ಥಿತಿ ಚೇಂಜ್ ಅಂಡ್ ಇತ್ತದೊಂದು ರೀತಿ ಎಂಕ್ಲೆ ರೋಡ್ ಟೆಪ್ ಓಪಣ ಬುಕ್ಕ ಅಲ್ಲೂ ಎಂಕ್ಲೆ ಕ್ಯಾಂಪ್ ಪಾಡ್ನಲ್ಲಿ ದಾಲ ಅಕ್ಲೇನ ದಾಲ ಉಪದ್ರೆ ಪೂಜಿ ಆಕ್ಲೇನ ತೆಪ್ಪೇರು ನಮ್ಮ ತೆಪ್ಪು ದಾದ ಅಕ್ಲೆ ಇತ್ತೆ ಭಯಂಕರ ಪೋಡಿಗೆ ಉಂಡು ಆರ್ಮಿ ತೆಪ್ಪು ದುಮ್ಮ ಅಕ್ಲೆ ಪೋಡಿಗೆ ಜಾಂಡು ಇತ್ತೆ ಮಸ್ತ್ ಪೋಡಿ ಅಂತಲೇ ಅಕ್ಲೆ ದಾಯ ಪೋಡಿಗೆ ಸಂಖ್ಯೆ ಕಮ್ಮಿ ಇತ್ತೇನೆ ಜಮ್ಮು ಕಾಶ್ಮೀರ ಆರ್ಮಿ ಸಂಖ್ಯೆ ಪ್ರಶ್ನೆ ಇತ್ತು ಇತ್ತೆ ನೌಕ ಒಂದು ಆದೇಶ ಉಂಡತ್ತೆ ಒಂದು ದಾನ ಮಂಡ ಅಕ್ಲೆ ಹಾಕೊಳ್ಳಿ ಇತ್ತೆ ಹಾಕೊಳ್ಳಿಂದ ಯಾರ ಕಲ್ದ ಹಾಕಿದ್ದ ಫೈರಿಂಗ್ ಮನ್ಪೋಳಿ ಹಾಕೊಳ್ಳಿ ಬತ್ತೊಳಿಂದ ನಿಜ ಅಕ್ಲೆ ಪೋಡಿಗೆ ಶುರು ಆತಂಡು ಅಂಚತ್ತೆ ಇತ್ತೆ ಆರ್ಮಿದ ಸುದ್ದಿಗೆ ಬರ್ಪಿಜಾರ
ಸರಿ ಇತ್ತ ತೂಪಿನಂಚಿತ್ತಿನ ಜವಣರಿಗೆ ಸುಮಾರು ಜನಕ್ಕೆ ಮನಸ್ಸು ಪರ್ಯಾವ ಯಾನ್ಲ ದೇಶೋಗಾತ್ರ ಸೇವೆ ಮಲ್ಪೋಡು ಯಾನ್ಲ ರಕ್ಷಣೆ ಮಲ್ಪೋಡು ಅಕ್ಲೆ ದಾದ ಬಂಡ್ರೆ ಅನ್ಬರು ಇಂಚಿನ ಮಲ್ಪೋಡು ಸೈನ್ಯೇಶ್ವರ ಸೈನ್ಯೇಶ್ವರ ಅಂದ್ರೆ ಇತ್ತೆ ಒಂದು ದಿನಕ್ಕೂ ತುಂಬ ಪೇಪರ್ ಬರೋ ಬರ್ತಿತ್ತೇನೆ ಏನೇ ಐಟಿ ಆ್ಯಡ್ ಕೊಡ್ತಿತ್ತೆ ಏನು ರಜೆ ಬರ್ಪುನ ಟೈಮ್ ಇಟ್ಟು ಏನು ನಂಬರ್ ದೇತಂತ ಹಿಂಗೆ ಕಾಲ್ ಮನ್ಪಲಿ ಅಂದ್ರೆ ಕೆಲವು ಜನ ಎಂತ ಕಾಂಟ್ಯಾಕ್ಟ್ ಆದ್ರೆ ಸಾಧಾರಣ 10-15 ಜನ ಜವನರು ಏನೋ ಕಾಂಟ್ಯಾಕ್ಟ್ ಇಡ್ಲೇರು ಅಗ್ಲಿಗೆ ಏನು ಪಂಡೊಂದಿಲ್ಲ ಡೈಲಿ ಕಾಲ್ ಮಂತ್ ಕೇಂದ್ರ ಒಳ್ಳೆ ಏನು ಮನ್ಪಡು ಅಗ್ಲೆ ಪಂಡೊಲ್ಲ ಕಾಂಡೆ ಬತ್ತಿ ಕಾಂಡೆ ಲಕ್ಕ ತಿಂಚಲ ಬಳಿಪೋಡು ಬುಕ್ಕ ಏನು ಪೂರ ಎಕ್ಸಸೈಸ್ ಮನ್ಪೋಡು ಐಕ್ ಬೋಡಾಪುನ ತಯಾರಿ ಬುಕ್ಕ ಐತ ಬಗ್ಗೆ ಸ್ಟಡಿ ಕೆಲವು ಸ್ಟಡಿ ಮನ್ಪೇರು ಉಂಡು ಎಲ್ಲೆಲ್ಲ ಒಂದು ಬುಕ್ಸ್ ಇದೆ ಒಂದು ಜನರಲ್ ನಾಲೆಜ್ ಓದಿಯಾರುಂಡು ಎಕ್ಸಾಮ್ಗು ಬುಕ್ಕ ಮೆಡಿಕಲ್ ಇರ್ತದೆ ದಾಲ ಎಫೆಕ್ಟ್ ಬರೆಯಲ್ಲಿ ಆಕ್ಸಿಡೆಂಟ್ ದಾಲ ಆಯರ ಬಲ್ಲಿ ಏನು ಪೂರ ಟ್ರೈನಿಂಗ್ ಕೊರೊಂದಿಲ್ಲ ಸಾಧಾರಣ ಆಯ್ನದು ನಾನೆಲ್ಲ ತುಳುತ್ತು ಜನವನಿಯರಿಗೆ ಏನೊಂದು ಪನ್ಪನೆ ಇಷ್ಟ ಮನ್ಪೆ 23 ಜೋಡ್ ಸತ ತೀರ್ಥ ಜವನಿಯರು ಆಯ್ನತೆ ನನ್ನ ಕಾಂಟ್ಯಾಕ್ಟ್ ಬೇರೆ ನಾವು ಮಿಲಿಟರಿದಾಗಲೇ ಕಾಂಟ್ಯಾಕ್ಟ್ ಆತು ಪಾಯರ ಇಂಟ್ರೆಸ್ಟ್ ಇತ್ತು ಶುರುಕಾದಕಲ್ಲ ಮನಸ್ಸಿನ ಬದಲ ಅಲ್ಪೋಡು ಕೆಲ ಏಕಡೆ ಬತ್ತನೆ ಮಿಲಿಟರಿ ತಗೊಳ್ಳೋಣ ಸೈಯರ್ನೇ ಒಪಿನಿಯನ್ ಖಂಡಿತ ಸೈಯರ್ ಸೈಪುಣಂದ ಅಡೆಬು ಸೈಯಡು ಮೂಲ ಸೈಯಲ್ಲಿ ಅವು ಓಲನಲ್ಲಿ ಸೈಪುಣ ಐತೆ ದೆನ್ ಕೆಲವು ಜನಕ್ಕೂ ನಾಲೆಜ್ ಇಪ್ಪುಜಿ ನೆತ್ತ ಬಗ್ಗೆ ಆ ಮಿಲಿಟರಿ ಬಂಡೆ ಈನ ದಾನೆ ದಾದ ಬಂಗ ಪೂರ ದಿಗಲ್ಲ ಬಂಗ ಬರಡತ್ತೆ ಬಂಗ ಬರಂತ ಹೋಗೇ ಕೆಲಸ ಆಪುಜಿ ಅಂಡ್ ಮಿಲಿಟರಿ ಬಾರ ಇತ್ತೆ ಬಾರಿ ಆರಾಮ ಉಂಡು ದಾಳ ತೊಂದರಿಜಿ ಸ್ಯಾಲ್ರಿ ಎಡ್ಡೆ ಉಂಡು ಟ್ರೈನಿಂಗ್ ಅಂತ ಟಫ್ ಇಪ್ಪುಂಡು ಅವು ಪೋತನ ಸರ್ಕಾರದ ಮಾತ ಸೌಲಭ್ಯ ಪೂರ ಮಲ್ಪೇರು ಅವು ನಮ್ಮಲ್ಲಿ ಮನ್ಪೇರ ಏರಿಯಾಗಳ ಕೇಂದ್ರ ಸರ್ಕಾರದವಲ್ಲ ನಂದಂದೆ ಸೌಲಭ್ಯ ಪೂರ ಎಡ್ಡೆ ಉಂಡು ಅಂಡ್ ಆಯ್ನದ ನಮ್ಮ ತುಳುತ ಜವನಿಯರಲ್ಲಿ ಮಸ್ತ್ ಕಡಿಮೆ ಅವು ಪನ್ಯರ ಮಸ್ತ್ ಬೇಜಾರ ಉಂಡು ನಮ್ಮ ಕುಡ್ಲದ ಜವನಿಯರನೆಂಗ್ಲ ನಾಡೊಂದು ಒಳಕ್ಕೆ ತೂಪಿನೆಂಗ್ಲವೇ ಕುಡ್ಲದ ಜವನಿರ್ಲೇರಲ್ಲ ಕುಡ್ಲದ ಜವನಿರ್ಲೇರ ಅಂಡ್ ಅಲ್ಲಿ ತಿಕ್ಕುನೆಂಗ್ಲ ಖಾಲಿ ಬೆರಳಿನಿಗೆ ಮಾತ್ರ ತಿಕ್ಕುನಿ ಅಂಡ್ ನಾನಾತ ಜವನಿಯರು ಪೋಡು ಅಂಡತೆ ಏನೋ ಮಸ್ತ್ ಪ್ರಯತ್ನವಂತೊಲ್ಲೆ ಪ್ರತಿ ಒಂಜಿರಿ ಜವನೆಲ್ಲ ಮಿಲಿಟರಿಗೆ ಸೇರೋಡು ಭಾರಿ ಎಡ್ಡೆ ಅಂದ್ರೆ ಏನು ಪಂಡೋದಿಲ್ಲ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಇರ್ ಕಬಡ್ಡಿದ ಮಲ್ಲ ಗುಬ್ಬಿಲೇರು ರಾಷ್ಟ್ರ ಮಟ್ಟೋಡು ಗುಬ್ಬುದಿನಾರು ದಾಯಕ ಕಬಡ್ಡಿ ದುಂಪು ಹೋಯ್ತಾರು ಕಬಡ್ಡಿ ಸಾಧಾರಣ ಎನ್ನು ಒಟ್ಟಿಗೆ ಇತ್ತಿನಗಳು ಪೂರ ಇತ್ತೆ ಪ್ರೋ ಕಬಡ್ಡಿ ಉಳ್ಳೇರು ಪ್ರಶಾಂತ್ ರಯ್ಯ ಅವಾರ್ಡ್ ಸುಖೇಶ್ ಹೆಗಡೆ ಅವಾರ್ಡ್ ಎಡ್ಡೆ ಪುದಾರ್ದ ಎತ್ತು ಉಳ್ಳೇರು ಅಂದ್ರೆ ಅಕ್ಲೇನ್ ಟೀಮ್ ಇಟ್ಟು ಏನು ಗೊಬ್ಬಣಿ ಎಂಗ್ಲ ಒಂಜೇ ಟೀಮ್ ಇಟ್ಟು ಗೊಬ್ಬಣಿ ಅಂದ್ರೆ ಏನು ಟೈಮ್ ಇಟ್ಟು ಆ ದೇಶಕ್ಕೆ ಬಡತ್ತು ಪೋತಾಂಡು ಆಯ್ತು ಬುರ್ತುಲ ಅಲ್ಪಲೇರಿಗೆ ಅವಕಾಶ ಉಂಡು ಇತ್ತು ಬುಕ್ಕಲ್ ಹೆಂಗೆ ಅವಕಾಶ ಇತ್ತು ಏನು ಬುರ್ತುಲ ಬರ್ತದೆ ಐಟೆ ಇತ್ತು ನಂಗೆ ಮಸ್ತ್ ಬಂಗ ಉಂಡು ಇಕ್ಕು ಬಡಮನ ತಯಾರಿ ಬೇತೇನೆ ಮನ್ಪಡು ಎಂಕ್ಲ ನೆಕ್ ಬಡಮನ ತಯಾರಿ ಬೇತೇನೆ ಮನ್ಪಡು ಐನು ಬುರ್ತು ಬತ್ತಲ್ಲ ಎಂಕ್ ನೆಕ್ ಪೋತೋಲಿ ಅಂದ್ರೆ ನಮ್ಮ ದೇಶನ ಬಿಟ್ಟಿಯಾರ ರೆಡಿ ಜೀವಂಡತೆ ಏನೋ ಇಕ್ಕು ಕಬಡ್ಡಿ ಬಿಡ್ಸಿ ಎಂಕ್ ದೇಶನೇ ಎಡ್ಡೆ ಮಂಡತೆ ನೆಟ್ಟೆ ಉಂಟೇನೆ ಈರ್ನೊಟ್ಟು ದುಂಬುಗೆ ಇರು ಕಲ್ಪನಾ ಪೊರ್ತುಡು ಪರ ಕಬಡ್ಡಿ ಗೊಬ್ಬನ ಪೊರ್ತುಡು ಇತ್ತಿನ ದೋಸ್ತಿನ ಹಾಕೊಂಡು ಇತ್ತೇರೇನು ತೂಪಿನ ದೃಷ್ಟಿ ಅಂಚಾಡು ಪೂರಿ ಸೈನಿಕ ಎದುರು ಬಂದಾಗ ಇತ್ತು ಮಸ್ತ್ ರೆಸ್ಪೆಕ್ಟ್ ಬರೋಂದಿಲ್ಲಿರು ದುಂಬುದವರವರ ಎಣ್ಣೆದು ತಿಳಿಪ್ಯಾರಂಡು ಮೋಜು ಮಸ್ತಿ ಮಲ್ಪ್ಯಾರಂಡು ಅಂಡ ಎಡ್ಡೆ ಗೌರವ ಕೊರೊಂದಿಲ್ಲಿರು ಪ್ರತಿಯೊಂದು ದಿಗಿಟ್ಲ ಖುಷಿ ಉಂಡೆ ಯಾರು ಸೈನಿಕ ಅಂದ್ರೆ ಮಸ್ತ್ ಮಸ್ತ್ ನನಗೆ ಬೇತೆ ಓಣಲ ಕ್ಷೇತ್ರಕ್ಕೆ ಪೋತೊಡೊಂದು ಇಜ್ಜಿ ಏನು ಇಂದೇ ನೆಟ್ಟೆ ಏನು ಕಂಟಿನ್ಯೂ ಎನ್ನ ಬಾಂಡ್ ಮುಗಿಯೊಂದು ಬರ್ತಂಡೆ ನಾನು 2 ವರ್ಷ ಇಪ್ಪಣ ಅಂಡ ಬಾಂಡ್ ಕ್ರಾಸ್ ಮಲ್ತದೆ ಏನು ಪಿರಲ್ ಒಂದು 5 ವರ್ಷ ಎಷ್ಟು ಡ್ಯೂಟಿ ಮಲ್ತಂದು ಪೋಪು ನಾನು ಅವು ಮನಸ್ಸು ಉಂಡೆ ಮನಸ್ಸು ಏನು ಸಾಧಾರಣ ಸೈಪುಣ ಡೌಟ ಏನು ಮಿಲಿಟರಿ ಇಪ್ಪಣ ಅಂದ್ರೆ ಏನು ಮನಸ್ಸು ಒಂದು ಪಾತ್ರೆ ನಾನು ಸುಮಾರು ಜನ ಟೆಕೆಂಡೆ ಏರು ಸೈನಿಕರದ್ದು ಕೆಲಸ ಮಲ್ದಿರು ಎಂಕುಲು ಸೈಪಿನ ಮುಟ್ಟಲ್ಲ ಈ ದೇಶ ಅವಕಾಶ ಕೊರೋಣ ಎಂಕುಲು ಕೆಲಸ ಮಲ್ಪ ಒಂದು ಎಂಚ ಸಾಧ್ಯ ಆಕೊಂಡು ನಿಕಲ ಮನಸ್ಥಿತಿ ಅಂಚ ಮಲ್ಪರೆ ಮನಸ್ಥಿತಿ ಇದನ್ನ ಎಂಗ್ಲಟ್ ಒಂಜಿ ಹ್ಯಾಬಿಟ್ ಆತಿಪ್ಪುಂಡು ಎಂಗ್ಲ ಐಟ್ ಒಂದು ಅಂಡ ನೆಟ್ಟಿ ಮಲ್ಪುಂಡು ಸೈತಿನಂದಂಡಲ ಅಲ್ಪನೆ ಸೈಯೋ ದೇಶಗಾತ್ರ ಸೈಯೋ ದೇಶಗಾತ್ರ ಸೈಪುನಂದೆ ಎನ್ನ ಐಟ್ ಇಪ್ಪುನಿ ಐಕು ವಾರೀತಿ ಸಿದ್ಧತೆ ಆಪಾರ ಅಂದಕ್ಕೆ ನನ್ನ ಪ್ರಶ್ನೆ ಇರ್ನ ಕುಟುಂಬ ಉಂಡು ಅಪ್ಪೆಮ್ಮೆಪ್ಪೇರು ಮದ್ಮೇತನ ಬೊಡೆ ಜೋಕುಲು ಪೇರು ಇರಿಗಂದತ್ತು ಒಲ್ವೇ ಸೈನಿಕರು ಒಂದು ಎಂಚ ಸಾಧ್ಯ ಆಪುಂಡು ಯಾನ್ ಕಡೆ ಮುಟ್ಟಲ್ಲ ಮಿಲಿಟರಿ ಡೇ ಉಪ್ಪೆ ಅಂತ ದವನ್ ಆಕ್ಲೆ ಬಡಪನ ಪೂರ ವ್ಯವಸ್ಥೆ ಮಲ್ತು ಕೊಡ್ತೆ 5 ವರ್ಷ ಬಂದಿದೆ ನಾನು ಆಕ್ಲೆ ತೊಂದರೆ 5 ವರ್ಷ ಡ್ಯೂಟಿ ಬಂದ್ರೆ ನಾನೆಲ್ಲ ಮನ್ಪೂಲಿ ಅಂಡ ತಿಂಗಳ ಧೈರ್ಯ ಇಪ್ಪುಂಡು ನಾನೆಲ್ಲ ಲಾಸ್ಟ್ ಮುಟ್ಟ ಮಲ್ಪು ಒಂದು ಸೈಪುಣ ಬುಡುಪುಣ ಪ್ರಶ್ನೆ ಬೇತೇನೆ ಜೋಕುಲುಂಡೆ ಜೋಕುಲು ಕುಟುಂಬದ ಬಗ್ಗೆ ಒಂಚೂರು ಪಲ್ಲೆ ಏನು ಉಡುಪಿಡ್ದ ಮದ್ಮೆ ಆತೀನಿ ಪಪ್ಪ ಅಮ್ಮನ ಬುದಾರೆ ಸುರುಟು ಕೇಂದ್ರ ನಿಜ ಅದು ಪಲ್ಲೆ ಎನ್ನ ಬಾಬು ರೈ ಭಾಗೀರಥಿ ರೈ ಬಂಡದ್ದು ಅಕಲೆ ಗೊಂಜ ನಮ್ಮಲ್ಲ ಸೋಲ್ಮೆ ದೇಪಣ್ಣ ಇಂಚಿತ್ತಿನ ಒಂಜಿ ದೇಶಭಕ್ತನಿ ದೇಶಗಾತ್ರ ಅರ್ಪಣೆ ಮಲ್ದಿನ ಕಾತ್ರ ಕೊರ್ತಿನೇ ಕಾತ್ರ
ಏನು ಉಡುಪಿಡ್ದು ಮದ್ಮೆ ಆತೀನಿ ಏನು ಬಿಡತಿ ವರಲಕ್ಷ್ಮಿ ಒಂಜು ವರ್ಷದ ಬಾಲೆ ಉಂಡು ವರ್ಷ ಟ್ರೈ ಬಂದು ಆಡ್ಬಾಲೆನೆ ಆಡ್ಬಾಲೆ ಇತ್ತೆ ಪ್ರಶ್ನೆ ಆ ಬಾಲೆಲ್ಲ ಮಿಲಿಟರಿಗೆ ಸೇರೋಡುಂದಿಲ್ಲ ಹಾಗೆ ಇತ್ತೇನೆ ಒಂಜು ವರ್ಷದ ಟ್ರೈನಿಂಗ್ ಕೊರೋದಿಲ್ಲ ಇತ್ತೇನೆ ಶುರು ಮಾಡ್ತದೆ ಬಹುಶಃ ಒಂದು ಮಿಲಿಟರಿ ದಾಖಲು ಮಾತ್ರ ಪನ್ಮಿನ ಚಿತ್ರ ಒಂಜಿ ಪಾತ್ರ ಹೂವೇ ಕೆಲಸ ದಾಖಲೆ ಅಂತ ತೋಣುಂದಾಂಡ ಎನ್ನ ಕೆಲಸ ಎನ್ನ ಮಗಕ್ಕೆ ಬರ್ಚಿ ಅತನ ಮಗಲೇ ಬರ್ಚಿಂದ ಮನ್ಪೇರು ಮಿಲಿಟರಿ ದಾಖಲು ಅಂಚತ್ತು ಬಹುಶಃ ಎನ್ನ ಮಗಲ್ನ ಈ ದೇಶಕ್ಕೆ ಹತ್ರ ಕಡಪುಡುವನು కానీ మగేందా తిత్తే బహుశా పండుల బోర్తినాథ్ అవకాశాలు ఉన్నాయి మిలిటరీ పండులు తోందులేరు అక్కడికి ಮಸ್ತ್ ಉಂಡು BSF CRPF ಆರ್ಮಿ ಒಟ್ಟು ಬಡಲ್ಲ ಲೇಡೀಸಿಗೆ ಇತ್ತೆ ಬಡೈನತ್ತು ಫೆಸಿಲಿಟಿಲು ಉಂಡು ಅವಕಾಶಲು ಉಂಡು ಮಸ್ತ್ ಜನ ಉಳ್ಳೇರ್ಲ ಅಲ್ಲಿ ನಾನು ಎಂಕ್ಲ ಗ್ರೂಪ್ ಇದ್ದಾರೆ ಆಗ್ಲೇ ಆಫೀಸರ್ ಆತು ಪೋಪನಲ್ಲ ಚಾನ್ಸಲ್ ಉಂಡು ಎಡ್ಡೆ ಕಲ್ತನಾಗ್ಲಿಕ್ಕೆ ಆಫೀಸರ್ ಆತು ಪೋಲಿ ಬುಕ ಸಾಧಾರಣ ಒಂಜಿ ಲೆವೆಲ್ ಕಲ್ತನಾಗ್ಲಿಕ್ಕೆ ಸೋಲ್ಜರ್ ಆತಲ ಪಾರ ಅವಕಾಶ ಉಂಡು ಇರಿಗೆ ಪಲ ಲಡಾಯಿ ಆವಡುಂದುಜಿ ಪ್ರಾಣಗೂ ತೊಂದರೆ ಆವಡುಂದಂಡ ಜಮ್ಮು ಕಾಶ್ಮೀರಡಂತೂ ಪನ್ನಡುಂದೆ ಜವಾಪುರತು ಹೆಂಚಿನ ಈರೇ ಹಂಚಿನತ್ತನದಲ್ಲ ಅನುಭವ ಆತಂಡೆ ಅನುಭವ ಒಂಜಿ 7-8 ತಿಂಗಳು ತುಂಬ ಒಂಜಿ 2 ತಿಂಗಳು ಆತಿತ್ತುಂಡು ದಾಂಡ ಅಲ್ತು ಎಂಕಲ್ ಬೇತ ಡ್ಯೂಟಿಗೆ ಎಂಕಲ್ ಬೇಲೆ ಎಂಕ್ಲೆನ ಬೇಲೆದ ಮಿತ್ತು ಪೋಯಿನಲ್ಲಿ ಅಲ್ಲೇ ಒರೋನೆ ಅಟ್ಯಾಕ್ ಶುರುವಾಂಡು ಅವು ಗಾಳಿತ ಮೋಟರ್ ಫೈರಿಂಗ್ ನಾವು ಗೊತ್ತಾವಜಿ ಸೌಂಡ್ ತುಕ್ಕನೆ ಗೊತ್ತಾವ ಎಂಕಲ್ ಒರೋನೆ ಒಂಜಿ ಪ್ಲೇಸ್ ಇಟ್ಟು ಬೇಲೆ ಮಂತು ಇಪ್ಪಿನ ಒರೋನೆ ಫೈರಿಂಗ್ ಶುರುವಾಂಡು ಅಲ್ಲಿ ಸಾಧಾರಣ ಎಂಕಲ್ ಒಬ್ಬ ಸೇಫ್ಟಿ ಇಜ್ಜಾಂಡು ಬುಕ್ಕ ಪೋತೆ ಎಂಕಲ್ ಈ ರೋಡ್ ತ ಮೋರಿ ತಾಡಿಟ್ಟು 24 ಗಂಟೆ ದಂಗ ತುಕ್ಕಲತ್ತು ಬುಕ್ಕ ಫೈರಿಂಗ್ ಪೂರ ಬಂದಾಯಿ ಬುಕ್ಕ ಎಂಕ್ಲ ಸೇಫ್ಟಿ ಮಂತ್ ಇದೆ 29 ಇತ್ತ ಕೊಡೊಂಜಿ ಹೊಸತು ಶುರುವಾತಂಡೆ ಆ ಕೆಮಿಕಲ್ ಅನ್ನು ಮಲ್ತದ ವಾರ ಐಕ್ ನಿಕಲೆ ತಾನದಲ್ಲ ಟ್ರೈನಿಂಗ್ ಉಂಡೆ ಕೆಮಿಕಲ್ ಬಗ್ಗೆ ಎಂಕ್ಲೆ ಪನ್ಪೇರು ಪೂರ ವ್ಯವಸ್ಥೆ ಮಲ್ತು ಕೊರ್ಪೇರು ಏನ ಐತ ಬಗ್ಗೆ ಪೂರ ಪನ್ಪೇರು ಎಂಚ ಆಪುಂಡು ದಾನೆ ದಾದ ಅಂದ್ ಬುಕ್ ಆಗ್ಲೇ ಐತೆ ಒಂಜಿ ಬೇತೆ ಉಂದು ಬೈದಿಂಡು ಆಗ್ಲೇ ಅಟ್ಯಾಕ್ ಮಲ್ಪುನ ರೀತಿ ಬಗ್ಗೆ ಎಂಕ್ಲೆ ದುಂಬೆ ಟ್ರೈನಿಂಗ್ ಕೊರ್ಪೇರು ಎಂಚಿನ ಅಟ್ಯಾಕ್ ನಮ್ಮ ಎಂಚೆ ಸಿದ್ಧ ಆತಿಪ್ಪೋಡು ಒಂದು ಬುಕ್ ಎಂಕ್ಲ ನೀರ್ ಒಟ್ಟಿಗೆ ಎಂಕ್ಲ ನೀರ್ ದಿಯೋನೇರ್ ಪನ್ಪೇರು ಇತ್ತಂಜಿ ಆಗ್ಲೇ ಹೊಸತ್ತು ಶುರು ಆತಂಡು ಈ ಮುಂಚಿತ ಬಡಿತ ಬಾಂಬು ಐಕೆ ಎಂಕ್ಲ ಪೂರ ವ್ಯವಸ್ಥೆ ಎಂಕ್ಲ ಪೂರ ವ್ಯವಸ್ಥೆ ಉಂಡು ಎಂಕ್ಲ ಬಹುಶಃ ಇತೊರ್ತು ಯುದ್ಧೋಡಲ್ಲ ಪಾಲ್ದೆ ತಂದು ಜರ್ ಯುದ್ಧೋಡು ಪಾಲ್ದೆ ಒಂದು ಮನಸ್ಸುಂಡೆ ಯುದ್ಧ ನಾನು ಯುದ್ಧ ಆರಂಭಲ್ಲಿ ನಮ್ಮ ಇಂಡಿಯಾ ಮಸ್ತ್ ಒಂದು ಆಪುನು ಅಣ್ಣ ಯುದ್ಧೋಡು ಪಾಲ್ ದೆತ್ತೋಂಡು ಅವು ದೆತ್ತೋಂಡು ಆತ ಎಂಕ್ಲಿಗೆ ನಾನು ದೆತ್ತೋನ್ ಪೆಂಗ್ಲ ಯುದ್ಧೋಡು ಪಾಲು ಇತ್ತು ಸುಮಾರು ಕಡೆ ಕೆಲಸ ಮಲ್ತಾರೆ ವಾಗ ಜಾಗಕ್ಕೆ ಪೋಡುಂದು ಆಸಂಡು ಬರೀ ಸೈನಿಕ ಆತ ಪೋಡಂದ್ರೆ ಜಮ್ಮು ಕಾಶ್ಮೀರ ಡ್ಯೂಟಿ ಬಂದ್ಬಿಡು ನಾನು ಅವರ ಪಾಕಿಸ್ತಾನ ತುಯಾರ ದಿಕ್ಕೊಂಡು ಧರ್ಮವು ವಿಜಯನ ನಾವು ಪಾಕಿಸ್ತಾನ ತೂಪನೆ ಕೊಂಡು ಜಲ ಬಾರ್ಡರ್ ಆರಾಮ ತೋಜುಂಡು ಅಕ್ಲೇನ ಬಿಲ್ಡಿಂಗ್ ಎಂಕಲ ಪೂರ ಕುಳ್ಳೊಂದು ಮುಲ್ ತೂಪು ದುರ್ಬಿಡು ಪೂರ ತೂಪು ಅವು ಈ ಪಾಕಿಸ್ತಾನದ ಆ ಬಿಲ್ಡಿಂಗ್ ಐತ ಪೂರ ಪುದರ್ ಗೊತ್ತಿಪ್ಪು ಎಂಕ್ಲೆ ಅಲ್ತ ಅವು ಏರ್ ನಾವು ಎಂಚ ಬಿಲ್ಡಿಂಗ್ ಪೂರ ದಾನದ ಅಂತ ಗೊತ್ತಿಪ್ಪು ಅಂತ ഒരു സൈനിക അതിരടയ്ക്കാനൊന്നുമില്ല ഈ പുറത്തോടു ಪಾಕಿಸ್ತಾನದ ದೆಚ್ಚ ತೊಂದರೆ ಉಂಡೆ ಚೀನಾದ ದೆಚ್ಚ ತೊಂದರೆ ಉಂಡೆ ನಮಗಿಷ್ಟ ಕಿರಿಕಿರಿ ಪಾಕಿಸ್ತಾನ ಇರ್ತದೆ ಕಿರಿಕಿರಿ ಚೀನಾ ಇಡ್ತಾ ನಾವು ದಾಲ ಇತ್ತೆ ತೊಂದರೆ ಜಿ ಇತ್ತು ತೂಪಿನ ಮಟ್ಟಿಗೆ ನಾವು ಪಾಕಿಸ್ತಾನ ಇಡ್ತೆ ನಾವು ಮಸ್ತ್ ತೊಂದರೆ ಸರಿ ಕಾರ್ಯಕ್ರಮ ಮುಗಿಪಿನ ಚಿತ್ರ ಹೊರತು ದಾತ ಪಂಡ್ರೆ ಬೈಕ್ವರ್ ಈ ತೂಪಿನ ಚಿತ್ರ ಬಂದುಲೆ ತೂಪಿನ ದಿನ ಆಯ್ನದು ನಾನೆಲ್ಲ ಆರ್ಮಿಗೆ ಜವಾನೇರು ಬರಡು ನಮ್ಮ ತುಳಿತ ಜವಾನೇರು ಏತ್ತು ಜನ ಉಳ್ಳೇರು ಸಾಧಾರಣ ನಮ್ಮ ತುಳಿತ ಜವಾನೇರು ಆರ್ಮಿಗೆ ಪೋಂಡ ಮಾತ್ರ ನಮ್ಮ ದೇಶ ಬುಕ್ಕಲ ಇಂಪ್ರೂವ್ ಆಗ್ತದೆ ನನ್ನ ತುಳುತ್ತಲೇ ಕೊನೆ ಜವನೇರು ಒಳ್ಳೆ ತಿಕ್ಕುಜೇರು ತುಳು ಜನ ನಮ್ಮ ಕುಡ್ಲದಲ್ಲೇ ಕೊನೆ ಅಕ್ಲೇನ ಮನಸ್ಸಿಲ್ಲ ಬೇತೆ ಅಕ್ಲೊಂಜು ಒಯ್ಕ್ಲ ರೆಡಿ ಇತ್ತನಾಗ್ಲೆ ಪೂರ ಉಂಡು ರೌಡ್ ಜಾಮು ಅವು ಒಂದು ಪೂರ ಮೂಲ ಇತ್ತನಾಗ್ಲೆ ಪೂರ ಮಲ್ದಿನಾಗ್ಲೆ ಅವು ನಮ್ಮ ಊರ್ದವೇ ಒಂಜಿ ಬೇತೇನೆ ಜನಕ್ಕಲು ಅಂಚಿನಾಗ್ಲೆ ನಮ್ಮ ಇಂಡಿಯಾಗೆ ಆರ್ಮಿಗೆ ಸೇರಿಯರಿಂದ ಬ್ರಿಗೇಡಿಯರ್ ಆದಿತ್ತನ ಅಯ್ಯನ್ ರೈಕುಲು ನೇ ಪಾತ್ರ ನೇಪಾಲ ಪನೊಂದು ಗಟ್ಟಿ ಮುಟ್ಟದಕ್ಕಲು ತಂಕ ದರ್ಪದಕ್ಕಲು ನಮ್ಮ ತುಳುವ ಜವನೇರು ಬ್ಯಾಗಡೆ ಮಿಲಿಟರಿ ಬರ್ಪು ಜೇರು ಬಹುಶಃ ನೀರ್ಲ ಪನೊಂದು ಅಂಚಿನ ಜವನೇರು ಬರ್ತೇನೆ ಬುಕ್ಕಲ ನಮ್ಮ ಇಂಡಿಯಾ ಸ್ಟ್ರಾಂಗ್ ಆಗ ಸಾಧ್ಯ ಉಂಡು ತೆನ್ನ ಅನುಭವ ಸರಿ ರತ್ನಾಕರ್ ರೈಕುಲ ಈ ಸ್ವಾತಂತ್ರ್ಯ ದಿನದ ವಿಶೇಷವೈನ ಈ ಪೊರ್ತುರು ನಮ್ಮೊಟ್ಟಿಗೆ ಬೈದಾರೆ ವಿಶೇಷವೈನ ಭಿನ್ನಾದಿಗಿಡಿ ಇರ್ಕೊಳ್ದಾರೆ ವಾರದ ಅತಿಥಿಯಾದ ಇರ್ನ ಅವ್ರ ಸೈನಿಕನ ಉಡಲ್ದ ಮಾತ ಪಾತಿರಲ್ನ ನಮ್ಮದು ಬದಕಿಡಿದ ಇನೇಕತ್ರ ತೂಂಚಿನ ಮಾತ ಬಂದುಲನ ಪರವಾದ ನಮ್ಮೊಟ್ಟಿಗೆ ಇಡೀ ಕೂಟದ ಪರವಾದ ಇರಿಗೆ ಸೊಲ್ಮೆಲು ಇರಿಡ್ದು ನನಲಾತ್ ಈ ದೇಶಗೂ ಬೋಡಾದ ಇರ್ನ ಸೇವೆಲು ತಿಕ್ಕಡು ಈ ದೇಶ ಕೊಡಲಾತ್ ಇರ್ನಂಚಿತ್ತಿನ ಲಟ್ಟ ಜವನರದ ಹತ್ರ ಗಟ್ಟಿ ಮುಟ್ಟುಡು ಬುಲೆವಾಡು ಇಡೀ ಪ್ರಪಂಚದ ಒಂಜನೇ ಸ್ಥಾನದ ಸೈನ್ಯ ಶಕ್ತಿಯಾದ ಮೂರ್ದು ಬರಡು ಎಂದು ಪನೊಂದು ಕುಡರ ಸೊಲ್ಮೆಲು ಮೊದಲೇ ಒಂದು ಇನ್ನಿತ ವಿಶೇಷವಾಯಿನ ವಾರದ ಅತಿಥಿ ನನ್ನ ಕುಡಂಜಿ ಬಿನ್ನೆರ್ನ ಒಟ್ಟುಗು ನನ್ನ ದುಂಬುದ ಸಂಚಿಡು ಕುಡರ ಬರ್ಪ ಕಾತೊಂದು ಪ್ಲೇ ಮಾತೆರೆಗ್ಲ ಸೊಲ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.